ವೇರ್ ಆರ್ ಯು ಬನ್ನಿ ಬನ್ನಿ ಗಾಯ್ಸ್, ಬನ್ನಿ ಬನ್ನಿ ಗಾಯ್ಸ್. ಮಾತ ಬಲೆ ನೋಟಿಫಿಕೇಶನ್ ಬರ್ತದ. ನಿರಂಜನ್ ಕೆ ದೇವರೇ ನಮಸ್ತೆ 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 ಎಂಚೊಲ್ಲರು ಸೌಖ್ಯನೇ ಸೌಖ್ಯಲ್ಯಾರಾ ಒಂದು ಸಂಡೆ పోయారా లైక్ కొరందేనా ఇంక సెకే మేరా ఇక ఫ్యాన్ అడిటి కుల్దే ఇంక ఆవుంది ఇజ్జి సెకెట్ బగా విశేష పురా ಲೈಕ್ ಕೊರ್ಲೆ ನೇನ ಬುಡವೆ ಬಕ ಶೋಭಾ ಕವಿತಾ ಮಾತಾ ಬೆಲೆ ಎಂಬತ್ತೆ ಒಂದು ಲೈಕ್ ಕೊರ್ಲಿ ದೇವರೇ, ಒಂದು ಲೈಕ್ ಕೊಡಿ. ಗುಡ್ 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 ಶೋಭಾ ಹಾಯ್. ಇನಿ ఇంకా దాదే ఉల్ల అవల అవల లైకరు దాదే ఇంకా ಸೆಕೆಪುಣ್ಯ ಶೋಭಾ ಈಕೆ ನೆಟ್ರಿ ಆಲ್ಡೆ ತಿರ್ತೆ ಕುಲ್ದಿಜ್ಜಿ ನಾ ಖಂಡಿತ ಬರಟಿ ಕುಲ್ನು ఇంకా ಒಂದಿಜ್ಜಿ ಈ ಸೆಕೆಡ್ ತಡ್ಯಾರ ಬೊಕ ಮಾತೆಂಚೊಲ್ಲರು ಕೋಡೆ 84 ಲೈಕ್ ಎಂಕ್ ನಂಬರಿನೇ ಆತಿಜ್ಜಿ ಶೋಭಾ 84 ಇಟ್ಟು ಒಂಜಿ ಕೋಂಡು ಕೂಡ 82 ಆತನು ಅಂದ 84 ಜನ ಬೈದಿನ ಅಂದ ಕೋಡೆ ಕರೆಕ್ಟಾ? ನಿರಂಜನ್ ಪಲ್ಲೆ ಇನಿ ಎಂಕ್ ಎಕ್ಕ ದಾದಿ ಎಕ್ಕ ತೋಜುಂಡು ತೋಜುನತ ಮಲ್ಲೇಜಿ 73 ವ್ಯೂಸ್ ಕೋಡೆನಾ 124 121 ಇತ್ತು ವ್ಯೂಸ್ 25 ಅದನ ಆಂಡ ಸ್ವಲ್ಪ ಎన్ని ಜನ ಎಂಕ್ ನನ 5 ಸಬ್ಸ್ಕ್ರೈಬರ್ ಬಾಕಿ 2 ಕೇಕ್ అయినే 5 ಬಾಕಿ ಕಂಪ್ಲೀಟ್ ಆಂಡ ಎನ್ನ ನಸೀಬ್ ಅಂಡ ವಾಚ್ ಅವರ್ ಕಂಪ್ಲೀಟ್ ಆಗ್ತದೆ ವ್ಯೂಸ್ ಮಾತ ಬರೋದುಂಡು ಪರ್ವಾಯಿಜಿ ಎನ್ನ ಮುರಂದೊಂಜಿ ವಿಡಿಯೋ 10K ಬೋಡು ಆ ವಿಡಿಯೋತ್ತು ಎನ್ನಲ ಮೆಗ್ದಿನ ಮಗನಲ್ಲ ಸಾಂಗ್ದ ಲೈಕ್ ಡನ್ ಥ್ಯಾಂಕ್ ಯು. ಒಂಜಿ ಬಾಕಿ 5 ಬಾಕಿ 1995 ಇಜ್ಜಿ 99 ಅಂದು ಒಂಜಿ ಬಾಕಿ ಅತ್ತು ಅವನಿಗೆ ತೋಜುನತ 1995 ಉಂಡು 5 ಬಾಕಿ 5 ಬಾಕಿ ಉಂಡು ಎನ್ನಟುಂಡು ಏಕದಾಸಿ ನಿರಂಜನಕ್ಕೆ ಇರಿಗೆ ಏಕದಾಸಿಯಾ ಅಂದೆ ಎಂಗಿಲೆ ಒಂದು ಆದ ದಾಸಿಲೆ ಇಜ್ಜಿ ಎಂಗು ತಿಂಪುನಿ ದಾದ ಇತ್ತಂಡಲ್ಲ ಹೋಲಲ್ ಕವಿತಾಲ ಇಜ್ಜಲು ಪಂತೆ ಐನಿ ಉಂಡು ಪಂತೆ ಕೊಡೆ ಪಂತೆ ಈತಿತ್ತ ಲೈಕ್ ಸಾತು ನಂದು ಅಂದೇ ಬಂಡಲ್ ಖುಷಿ ಅಂಡಲೆ ಕೂಡ ಅಮ್ಮನು ಅಡ್ಮಿಟ್ ಬಂದ್ಪೇರುಂಡು ಶೋಭಾ ಬುಧವಾರ ಪೋಡಿಗೆ ಆಂಡ ಯಾಂಪೋಬುಜಿ ಯಾಂಪೋಬುಜಿ ಐಟಮ್ ರೇಷಿಲ್ಲ ಕಾತಿನ ಶೋಭಾನ ಮೆಸೇಜ್ ತೋಜೊಂದಿಜ್ಜ ಸತ್ಯವನ್ ಸಾಧನ ಬರೋದಿಜ್ಜಿ ಓಲಿರಿ ಮಾತಾ
ದೇವರೇ ಹುನಸ್ಸು ಎಲ್ಲ ಪೂಜೆ ಆಯ್ಬೊಕ್ಕ ಊಟ ಆಟ ಪೂಜೆಗೂ ಓಟ ಅಂದಿ ದೇವರೇ ಫಸ್ಟ್ ಎಲ್ಲನೇ ಏಕದೋಸಿ ಇನ್ನತ್ತ ಎಂಕ್ ಉಂಡತೆ ಎಂಕ್ ಇಂದೆತ್ತ ದಾಲ ಗೊತ್ತಿಜ್ಜಿ ನಿರಂಜನ್ ದಾಲ ಗೊತ್ತಿ ಅಷ್ಟಮಿ ಚೌತಿ ಮಾತ್ರ ಗೊತ್ತಿಪ್ಪುನು ತಿಂಗಳು ಏತು ಪರ್ವ ಬರ್ಪುಂಡು ಅವು ಪೂರ ನಿಜವಾದ ಗೊತ್ತಿಜ್ಜಿ ತೆಲ್ಪೊಚ್ಚಿ ಅವೇ ಆತ ನೆನಪುದಿದ್ದ ಶಕ್ತಿ ಏನೆಲ್ಲ ಇಜ್ಜಿತ್ತೆ ಪೂರಾ ಮದತ್ತು ಪೋತು ನೆನ್ನ ಮಂಡ ಪುರಾ ಪೋತು ಅಂಚಿನ ಪರಿಸ್ಥಿತಿ ಆತು ನಿರಂಜನ್ ಎನ್ಕೆ ಎನ್ನ ವೀಡಿಯೋ ತೂಂದುಲ್ಲೇರಿ ಪಾಪ ಎನ್ನ ಫುಲ್ ವೀಡಿಯೋ ತೂತೆರ ಅಂದು ದಾರೆನ ತೂದ ಅಂದು ವಾಚ್ ಅವ್ರು ಕಂಪ್ಲೀಟ್ ಆಗೋದುಂಡೆನ್ನ ಮಸ್ತ್ ಥ್ಯಾಂಕ್ಸ್ ಅವೇ ಇರೆಗ್ ನಿರಂಜನ್ ಇರೇ ಮಸ್ತ್ ಥ್ಯಾಂಕ್ಸ್ ದಯಪಂಡ ಈರೆ ಜಾಸ್ತಿ ತೂಪುನ ಅಂದು ಒಂಜೊಂಜಿ ವೀಡಿಯೋಗೆ ಒಂಜೊಂಜಿ ಕಮೆಂಟ್ ಪಾಡೊಂದುಲ್ಲಾರು ಐಕೋಸ್ಕರ ಪನ್ನೋದಿಲ್ಲ ಮಸ್ತ್ ಥ್ಯಾಂಕ್ಸ್ ಇರೆಗ್ ಓ ಅಜ್ಜಿ ಅಜ್ಜಿ ಬರಡು ಅಜ್ಜಿ ಕೂಡ ಆಡ್ತಾರೆ ಇವತ್ತು ಪೋಯಿನಿಯಾ ಸೆಕೆ ಪುಂಡು ಶೋಭಾ ದೇವರ ಆಟ ಬಲ್ಲವರಾರು ಆತನ ಮಿಡಿಲು ತುಂಬುವರಾರು ಕಾಣದ ಸುಖವನ್ನು ಕೊಡುವ ಹಾಂ ಇನ್ನಿ ರಾಯರ ಜಪ್ಪ ಮಲ್ಪೆ ಅಂದೆ ಏಸಿ ಬಾಡಿ ಏಸಿಜ್ಜಿ ಏಸಿ ಅವು ತೋಜುಲತ್ತೆ ಅವ್ವ ಕೂಲರ ಎಂಕಲ್ನ ಇಲ್ಲಾಡಿ ಹೀಟರ್ ಪಾಡ್ದೆ ಕರೆಂಟ್ ಬಿಲ್ 1800 ಚಿಲ್ಲರ್ ಬೈದು ತಿಂಗಳು ಮಂಡದ ಟೊಪ್ಪಿ ರಟ್ಟೊಂದು ನೆಟೆ ಈ ಮೇಟ ಅಮ್ಮಗ ಮದ್ದುಗಳ ಆವೋಡು ಅವಲ ಆವೋಡು ಟೆನ್ಷನ್ ಆಯ್ತು ಅವು ಎಂಕ ಹತ್ತಿಗೆರ ಕೊಡ್ತೀನಿ ಕೂಲರ್ ದೇವರ ಆಟ ಬಲ್ಲವರಾರು ಆತನ ಮಿಗಿಲು ತುಂಬುವರಾರು ಕಾಣದ ಸುಖವನ್ನು ಕೊಡುವ ಕಾಣದ ದುಃಖ ತರುವ ಇಂದು ದೇವರ ಆಟ ಬಲ್ಲವರಾರು ಈತನ ಮಿಗಿಲು ಶೋಭಾ ಒಳ್ಳೆಯ ಓ ಶೋಭಾ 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 ದೇವರ ರಾಜೇಶ್ ಕಟೀಲು ಹಾಯ್ ಗೋಪಾಲ್ ಕೃಷ್ಣ ಲೈಕ್ ಡನ್ ಅಕ್ಕ ಓಕೆ ಸೂಪರ್ ಉಂಡರ ಉಂಡಿಜಿ ಓಲ್ಡ್ ಪುರಾಣದ ಲೈಫ್ ಆವುಡೆ ಅಂದಿಯೇ ನಿಜ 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 ಖಾಲಿಯೇ ಜೀವನ ರಾಜೇಶ್ ಕಟೀಲು ಸೂಪರ್ ಥ್ಯಾಂಕ್ ಯು ಲೈಕ್ ಮಾತ್ರ ಆತೇನಾ ಮೂಜಿ 7 ಜನ ಬೈದೇರಿ ಎಂಕ್ ಏಳೆ ಮೂಜಿ ಲೈಕ್ ಉಂಡು ಎನ್ನಾನಿಕ್ರೆ ಮೆಸೇಜ್ ತೋಜುಜಾ ಎಂಕ್ ತೋಜುಜಾ ದಾದಂದೆ ಗೊತ್ತಾ ಅವನಿಜ್ಜಿ ಜೆ.ಕೆ ಗೋಪಾಲ ಕೃಷ್ಣ ఒక ఇంచొల్లారు సౌఖ్యనా పావన జోపాన లైఫ్ శోభన అండ్ అడే కొంచెం శోభన
ಅಡಿಗೆ ಕತೆ ಶೋಭನ ಅಡಿಗೆ ಒಂಜಿ ತಿರ್ಗಾಯಿನಿ ಶೋಭ ಒಳ್ಳೆಯ ದಾಯ್ ಪಾತಿರ್ಜ ಬತ್ತದು ಶೋಭಾ ಹೆಂಗಸಕ್ಕೆ ಬಂದಾಲ ಬೋ ದೇವರೇ ಇಟ್ಟದ ತಿನ್ಸು ಜಲತ ಒಂಚು ಗಾಳಿ ಬಾರ್ದೆ ನೆಗ್ಗಿದವನ್ ಗಾಳಿ ಬಾರ್ಲ ಊರು ಹೋಯ್ನಾ ಶೋಭ ಬಾಯ್ ಗಗನವೇ ಬಾಗಿ ದಾದಿ ನಮ್ಮ ಸೋಜ ಅನ್ನು ಅನ್ನೆ ಬೈಜರಕ್ಕ ಬರ್ಪೇರಿತ್ತೆ ಆರು ಬಾರ ಬರ್ಪೇರು ವಾಟರ್ ಕುಲ್ಪಿ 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 ವಾಟರ್ ಕುಲ್ಲಿಯಾ ಇಂಚಿನ ವಾಟರ್ ಕುಲ್ಲಿ ಆರು ಬರ್ಪೇರು ಗೋಪಾಲ್ ಕೃಷ್ಣ ಹಾಯ್ ಇಂತ ಬರ್ಪೇರಿಯೇ ಉಂತಲೇರು ಪೋಡ್ಚಿ ಇರ ಕುಲ್ಲೇವೇ ಕುಲ್ಲೇ ಇತ್ತ ಬರ್ಪ ಯಾನ್ ಅವಳು ಕುಲ್ವೆ ದಯಪಂಡ ಹಿಂಗೆ ಮೂತು ಚುಚ್ಚಿ ಅಂದ ನಾನೆಲ್ಲಿ ಹೋಗ್ತೇನೆ ಈಗಾಗಲೇ ಎನ್ನ ಜಾಗ ಪೋದಿ ಯಾನ್ ಕುಲ್ವೆ ಹಿಂಗೆ ಮೂಲೆ ಬೆಟರ್ ನೆಟ್ಟೆ ಕುಲ್ಲುಗ ದಾದಲ ಅವಳನ್ನ ಫಸ್ಟ್ ಫೈನಲ್ ಜಾಗ ಇತ್ತೆ ತೋಜುನಾ ಯಾನ್ ತೋಜುವೆನಾ ದೇವ ಇತ್ತೆ ಓಕೆನಾ ಇತ್ತೆ ತೋಜು ಮೆಸೇಜ್ ತೋಜುಜಿ ತೋಜುಜೆ ಬ್ಯಾಕ್ ಪೋದ್ ಬಲೆಗೆ ಗೋಪಾಲ್ ಕೃಷ್ಣ ಒಂಚೂರು ಬ್ಯಾಕ್ ಪೋದ್ ಬಲೆಗೆ ಅವಂಚಿನಿ ಸಂತೆವು ఇంక తోచదుండికల్లా మెసేజ్ తోజు బ్యాక్ పోదు బ్యాక్ బలేಗೆ బ్యాక్ బోಲೆ ಡನ್ನಾ ತೋಜುನೆತ್ತ ಕರೆಕ್ಟ್ ತೋಜುನ ವಂಚನೆ ಹೊರರ ಮೊಬೈಲ್ ಶೋಭಾ ಮುಕುಲ್ ತೂಲೆ ನಾನು ಲೈವ್ ಬರ್ಪುಜಾರ ಪನ್ಪಿನಿ ನೆಕ್ ಬಿಜ್ಜಿರಿ ಐಕಿ ಗೋಪಾಲ್ ಕೃಷ್ಣ ಯಾನ್ ಲೈವ್ ಬರ್ಪುಜಿರತೆ ಐಕೆ ಬರ್ಪುಜಿ ಲೈವ್ಗೆ ಬರ್ರ ಪೋಪುಜಾನ್ ಬರ್ತನ ಪಾತೆರೊಂದು ಇಪ್ಪೋಡು ಮನೆ ಬಂದ ಕುಳ್ಳುಂಡು ಆಪುನ ಶೋಭಾ ಕೋಡೆ 5 ಜನ ಇತ್ತೇರಿ ಪಾತೆರ್ರೆ ಇನ್ನಿಜ್ಜಿ ಬನ್ನಿ ಜನರೇ ಸಾಗಲಿ ಬತ್ತೆ ಆರು ಶೋಭ ಲೆಪ್ಪುನು ಅಕ್ಕ ಬರ್ಪುಜಾರ ಊರದು ಮೆಸೇಜ್ ಮಾಡ್ರಿ ಇಲ್ಲ ಉಂಡತೆ ಬನ್ಪಾಲು ಬತ್ತಿ ಬಾಕ ಒಂಜಿ ಮೆಸೇಜ್ ಉಲ್ಲ ಬನ್ಪಾಲು ಅಕ್ಕ ಬಂದ್ ಬೊಕ್ಕಲ್ಲ ಸುದ್ದಿಯೇ ಇಜ್ಜಿ ಆಲಿಚ್ಚಲ್ಲ ಆಲ್ ಮಾಯ ಆಲ್ ಮಾತೆರ್ಲದ ಆಲು ಬಿರ್ಚು ಅಲ್ಲಿ ಬಲಿ ಪುನ್ ಪಾತೆರ್ನ ಗುರ್ದು ಕೋಡೆ ಹಚ್ಚು ಏತುಲ ಇಕ್ಕದು ಇಂಕ್ 25 ಲೈಕ್ ಇತ್ತನಾ ಡೌನ್ ಆದ 83 84 ನಿತ್ತು ಅತ್ಲೆಗ್ ಒಂಜಿ
ಆ ರೀತಿ ದದೆ ಅಕ್ಲೆಗೆ ಒಂಜಿ ಲಿಂಬೆ ಪುಳಿ ದಿಯೋಡುಂದ ಅಂತ ಹೊರತು ದಿಯೋಡ ನಾನು ಜನ ಬರ್ಪೇರಂದು ಸುದ್ದಿ ತಿಕ್ಕೊಂಡು ದಾದದ ಹೆಚ್ಚು ದಾದ ಸುದ್ದಿ ತಿಕ್ಕಿಂದೆ ಒಯ್ತ ಸುದ್ದಿ ಹಚ್ಚು ದಾದದ ಸುದ್ದಿ ವಾಟ್ ಸುದ್ದಿ ಅವಿ ಲೈಕ್ ದ ಏರು ಶೋಭಾ ಬನ್ಯ ಭಾರಿ ಖುಷಿ ಹೆಂಗು ಕೋಡೆ ದೇವರೇ ಅವಾರು ಎಂಚಿನ ಫ್ಲೋ ರೈಡರ್ ಉಳ್ಳರತಾ ಏತು ಬೋಡ್ಗೇಂಡೇರು 60 ಆದಿತ್ತಡಾ ಕುಡ ಪಂಡೇರು 90 ಬೋಡಗೇಂಡೇರು ಆ ಬಂಡ ಆರು ಕೊರ್ನಿ ಎಂಚ ಕೊರ್ತೇರಂದು ಗೊತ್ತಿಜ್ಜಿ ಆರೆ ಕೊರ್ನಿ ಇನ್ನು ನಾನು ಆಸ್ಪತ್ರೆ ಹೋದ್ ಬಂದಾಗಲೇ 4 ಗಂಟೆ ಹಚ್ಚು ಅಮ್ಮನ ಪಿಡ ಅಡ್ಮಿಟ್ ಮನ್ಪೋಡು ಆಪರೇಷನ್ ಮನ್ಪೋಡು ಬಂಡೇರು ನಾವು ನೀರು ಕುಂಟೊಂದಿಲ್ಲೇರು ನಾವು ಪೈಪ್ದೇ ಇದ್ದಾರತಾ ನೀರು ದೆಪ್ಪೊಡಾಂಡ ಕುಡ ದೆತ್ತದು ಕುಂಟುದು ಕುಡ ಹಾಕಲು ಬ್ಯಾಂಡೇಜ್ ಮನ್ಪೊಡಿಗೆ ಇಜ್ಜಿ ನಮ್ಮ ಮಾಸದಿ ನಿಮಗೆ ಕುಡಂಜಿ ಖರ್ಚು ಇತ್ತೆ ಒಲಿಲಡುಲ್ಲೇರು ಬುಧಾರ ಕೊಂಡು ಅಡ್ಮಿಟ್ ನಂಬರ್ ಅಂಡೇರಿ ಆ ಮನ್ಪುಜಿದ ಹಚ್ಚು ಈಗ ಸಾಕಾತಂದೆ ಆಸ್ಪತ್ರೆ ದೇವರ ಏನ್ ಬರ್ತೀನ ಕಷ್ಟನೇ 15 ದಿನ ಈಗ ಬೊಡಿಪೋಣು ಎಂತ ವೆಚ್ಚ ಥ್ಯಾಂಕ್ ಯು ಬಾ ಅಮ್ಮ ಹುಷಾರುಂಡು ಅಮ್ಮಗೆ ದಾಲಾತಿಜಿ ಅಂಡ ಅವು ಪೈಪುದೇ ಇದ್ದಾರತ ತೂಲೆ ಶೋಭ ಇಜ್ಜಲ್ಲವ ನರಕ ಹಾಲು ಬರ್ಪಿನ ಪೂಪುಂಡು ಕೋಡೆ ಜಾಲಿ ಆತನು ಮಸ್ತ್ ಜನ ಎತ್ತೇರು ಪಾತೆರ ಜಾಲಿ ಆತನು ಅಜ್ಜಿ ಬತ್ತಿತ್ತೇರು ಸುಮಾರು ಜನ ಇತ್ತೇರು ಇತ್ತದೂರಾಗೆ ಶೋಭ ಬರ್ತೀನಿ ಯಾನ್ ತೂಪುಂಡು ಒಕಲ ಇವ್ರದ್ದು ಬೇಗ ಲ್ಯಾಪ್ಟಾಪ್ ಕೋಡೆಲ್ಲ ಇತ್ತೆ ಬರ್ಪಾಲ್ ಏನೇನು ಉನಾರೆ ಆಂಡರ ಬುಡ್ರೆ ಮಾರ್ರೆ ಇನ್ನೇನು ಉನ್ನದು ಬಿಡಿ ಆನು ಉನ್ನೊಂದು ಬರ್ಬುಜೇನಾ ಉನು ಲೈವ್ ತೂದೆ ಉನು ಪಾಂಚನೆ ಮೆಸೇಜ್ ಒಂಜಿಗೈಟು ಒನಸು ಒಂಜಿಗೈಟು ಮೆಸೇಜ್ ನೀಗ ಗೊತ್ತಿಜ್ಜ ಏನು ಹೆಣ್ಮಂಟೆ ಬರ್ಪೆ ಬಂತೆ ಆಂಡರ ಹೆಣ್ಮರಂಟೆ ಬತ್ತೆ ಅಲ್ಲಿ ಉಂಡುದಾವಡು ಅಂತ ಅಲ್ಲಿಜ್ಜಲ್ ಎತ್ತಿನ ಹಾಕ್ಲಿ ಬಲ್ಪೇರು ಒಂಜಿಗೈಟು ಬಟ್ಟಲು ಒಂಜಿಗೈಟು ಮೊಬೈಲ್ ಇಂಚ ಇಂಚ ಮನ್ಪುಂಡು ಇಂಚ ಇಂಚ ಉನ್ಪುಂಡು ಅಜ್ಜಿ ಇಲ್ಲ ಇಜ್ಜ ಬರಂದು ಗೊತ್ತಿಜ್ಜಿ ರೋ ಲೈಕ್ ಇತ್ತಂಡ ಕಡೆ ಮುಟ್ಟ ಇಂದೇ ಗೋಪಾಲ್ ದಾದಿ ಗೊತ್ತಿಂದೆ ಇತ್ತಿಂಡು 127 ಮುಟ್ಟ ಅಂಡ 27 26 ಬರ್ತದೆ 21 ಮುಟ್ಟ ಉಂತದು ಲಾಸ್ಟಿಗೆ ಇತ್ತು ತೂನಾಗ 84 ದಾದನ ಉಂಡು ದಾದ ಮ್ಯಾಜಿಕ್ ಬಂತೀನಿ ಪ್ರೋ ದಾದನ ಮ್ಯಾಜಿಕ್ ಬಂತೀರು ಪ್ರೋ ಪಾತಿಜೆ ಕನುಗುರು ಕೊಡೆ ವನಿತಾ ನನ್ನೆ ಪ್ರೋ ಗೋಪಾಲಕೃಷ್ಣ ಬುಕ್ಕ ಸಂದೇಶ್ ದೇವಡಿಗೆ ಅಜ್ಜಿ ಶೋಭಾ ಎಂ ಕೆ ಏರೆತ್ತೀರ ಪುರ ಬೈದೆ ಏರ್ಲಿಚ್ ಎಂಕ್ ಪಾತೇಜಿನ ಕಂಡುಗುರು ಯಾನು ಬರನಪಗ ಜನ ಉಪ್ಪೇರು ಅಪಂಡ ಯಾನು ಪೋಪೆ ಜನ ಬತ್ತಿ ಬೊಕ್ಕ ಬರ್ಪೆ ಲೆಪ್ಪುಲಿ
చాపర్లేగే అందుది కోడ తూండ షాక్ ಗೊತ್ತುಂಡಾ ಸೋಮಗೇನು ದಾದಿ ಇವತ್ತು ಜನ ಬತ್ತಿ ತಿರುಗುತ್ತಲ್ಲ ಓ ಜನಕುಲೆ ಬೆಲೆ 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 ಮೀಟಿಂಗ್ ಬಲೆ ಚಾ ಬರ್ರಿಗೆ ಚಾ ಕತ್ತು ಕೊರ್ಲಿ ಇಂಕಿಚಿನ ಕಂದು ಕುರು ಚಾ ಬೋಡ ಅಂದೆ ಅಜ್ಜಿಲೆಜ್ಜಿ ಸಚಿಲಜ್ಜಿ ಕೋಡೆ ಮಾತ ಜಾಲಿ ಆತನ ಜೇಕೆ ಅರ ಜೇಕೆ ವರೆಗೊಂಜಿ ಅನ್ನೊಂದರೆಗೊಂಜಿ ಪುದಾದಿ ಜೇಕೆ ಯಾನ್ ಬೈಜ್ಜತೆ ಅಂಚ ಜನ ಬೈದು ನಾನು ಪೋಡಿದು ಈ 10 ಜನ ಬರ್ಪುಜೇರು ಅತ್ತೆ ಗೋ ಜೇಕೆ ಇರೇಂಜಿ ಪುದರ್ದಿತ್ತೇನೆ ಅನ್ನನ್ನೇ ಜೇಕೆ ಇನ್ನಿ ವೆಂಕಟರಮಣ ದಂಡ ಕುಡ್ಲ ತಗಲು ಪೋರದು ಅಂಚನ್ನ ಇತ್ತ ಮುಕ್ಕಳು ಪೋತಿರುವಂಪಿನ ಈ ವೆಂಕಟರಮಣಗ ಇದು ಪಜ್ಜುದಕ್ಲೆ ಕವಲೆ ಇದು ಪಜ್ಜುದಕ್ಕಲ್ಲ ಇಲೆ ಅವಲೆ ಕೋಡೆ ಕದ್ರಿಡು ಇತ್ತೀಜನ ಈ ಪೋನಾಗ ಕುದ್ರಲಿಡು ಎಲ್ಲ ಬತ್ತು ಬನ್ಪೆ ಅಚ್ಚು ನಕಲು ಇತ್ತೇ ಇರೋದು ನಿಖಲು ತೂತಾರೆ ಜಗತ್ತು ಆಯ್ತು ರೂಪೆ ಬಿಲಿಬಾರ್ದೆ ತೂತಾರದ ಅಚ್ಚ ಏನು ತೂತಿಜ್ಜಿ ಕೋಡೆ ಇತ್ತೆ ಅವಲೆ ಪಿಲಿಡಿತ್ತೆ ಕೋಡೆಲ ಇತ್ತೆ ಇನ್ನಿಲ್ಲ ಅವಲೆ ಇನಿ ವೆಂಕಟರಮಣ ಕೋಡೆ ಅವಲೆ ಟೀಮ್ ఆయన ಟ್ರಕ್ಕಡಿಗೆದೆ ಹೂವ ಟ್ರೀಮ್ ಪಂಡಿದೆ ಟ್ರಕ್ಕಡು ಕೋಡೆ ಆಯೆ ಸುಜಿ ಬಕ ಅಂಬೇಲಿ ಯಾಸಿಕ್ ಇರಿಯಾದೆಲ್ಲ ಬರ್ಪೆ ಅವೇ ಟ್ರಕ್ಕಡಿ ಅವು ಒಂದೇ ಗೊತ್ತಿಜ್ಜಿದೆ ಮೊಕಲ ನಾಂದಿದೆ ದಾದನ ಬಂದಿತ್ತಿದೆ ದಾದನ ಪರಂದಿತ್ತೆ ಪೋಯಿ ವರ್ಷ ತಿಕ್ಕಿದಿತ್ತೆ ಅಂದು ಪೋಯಿ ವರ್ಷ ತಿಕ್ಕಿದಿತ್ತೆ ಈ ವರ್ಷ ಬಾರ್ದೆ ಮುಂದೆ ಗೊತ್ತ ನಿಜ ಮಾಡ ಕಂತೆ ಏತು ವಾದ ಅಂದು ಅಚ್ಚಿ ಬರಬತ್ತ ಕೊಡ ವನಿತಲ ಬರ್ಪಲ್ ವಿಮಾನಗೂ ಟಾಟಾ ಪಂದು ಹೌದು ಎಲ್ಲಿ ಅಪ್ಪನಾಗ ವಿಮಾನ ಪಾರೆ ಬಿಡಿಸೋದು ಜಿಪಿದಾಯ ಬರ್ತದೆ ಟಾಟಾ ಬಂದು ನಿನ್ನೆ ಮಾಡ್ದ ಮಿತ್ತೆ ಬೋಂಡು ಅಂತ ಒಂತ ಹೆಂಗಲ್ಲ ಮಿತ್ತಿನ ಮಿನಿತ್ತು ನಂಗೆ ಮನ ಕೈಗೆ ತಿಕ್ಕೊಂಡು ಫೋನಾಗ ಪತ್ತದಿವ ನಿಂತು ಬೀಲಡೆ ಬತ್ತ ನಾನಿ ಮನಗ ಓಡೆ ಹೋಗುಂದು ಕಾ ಹೆಜ್ಜೆ ಇಂಚೆ ಬಲ್ಲ ಉರ್ಲು ಕಟ್ಟದ ಅಕ್ಕಡ ಬೀಲಾಗ ಆ ಮೂಲೆ ತಿರ್ಗುಡು ಮೊಂಟದಲ್ಲ ಕಣೆ ಬಾ ಬಾಯಂಗ ನಿಜ್ಜಲ್ ಸಬ ಬಾ ದೇವರ ಆಯಕ್ಕ ಆಯ್ ಲೈಕ್ ಕೊರಿಯಾರ ಕೊಡ ಚಿತ್ತು ಜಲ ತಲೆ ಇನಿ ಬೈದಲ್ ಆಂಡ ಮುಗಿಂಡ ಪೂಜೆ ಬುರ ವನಿತನ ಪೂಜೆ ಮುಗಿಂಡ ಆಂಡೆ ವನಸು ವನಸು ಆಂಡಿ ಅನ್ನ ತೆತ್ತಿ ಬುರ್ಜಿ ಮಂತ ಅವೇ ಜಾಸ್ತಿ ಬುರ್ಚಿಂದು ಕೋಡ ಇತ್ತು ಜಲ
ಇನ್ನು ವೈದಾರ ಹಚ್ಚು ಕೊಡೆ ಕುದ್ರೊಳಿ ಹೋದಿಂಗೆ ಮಕ್ಕ ಮನೆ ತನ ಪೂಜೆ ಪುರಾಂಡ ಒಂದು ನಿಮಿಷ ಉಂಟು ದೇವರೇ ಅಜ್ಜಿ ಕತೆ ಬತ್ತೇರು ಹಾಯ್ ಮಗ ಹಾಯ್ ಅಜ್ಜಿ ಹೋಲಿತ್ತಾರು ಸಬ ಸಬು ಹಾಯ್ ಭಾರತಿ ಎಂದ್ರಡಿ ಓಡೆನ್ನಡಿ ನೀನು ಇತ್ತಾರ ತೋಲು ಎತ್ತರಕ್ಕೆ ಹಾಕ್ರು ನಾನು ಎತ್ತರಕ್ಕೆ ಹಾಕ್ರು ಅಜ್ಜಿ ಏನ್ ಚೊಲ್ಲಾರು ಕಾರ್ ಮಾತ್ರ ಬೇನೆ ಕೋಡೆ ತಿರ್ಗಿ ಇದೇ ಕಾರ್ ತಿರ್ಗಿರ ಹೋಗ್ತೀನಿ ಮ್ಯಾಂಗ್ಳೂರ್ ಲೆಕ್ಕ ಅಪೈಡಿ ಎಕ್ಸಾಮ್ ಉಂಡು ಬಾಲೆಗು ಹೆಣ್ಮಗು ಅಂಚಾತೆ ಬಿಸಿ ಓ ಅಂದ ಹೆಣ್ಮಗ ಒಕ್ಕುಡಿ ನೀನು ಮೈಕಲ್ ತಿಂದಿ ಬಿಡು ಉಮ್ಮ ಹುಷಾರುಂಡು ಹುಷಾರುಂಡು ಈ ಪಾಡೆ ಪೊದ್ನಾಸ ಅಡ್ಮಿಂಟ್ ಹಾಕೋ ಚಂದ್ರ ತನ್ನಿ ಹಿಡ್ಕೊಲ್ಲ ಪಾಡೆ ತನ್ನಿ ಇಡ್ತಿತ್ತು ಪಾಡೆ ಸ್ಟಿಚ್ ಇಡೋಲ್ಲ ನಾ ಕೊಡ್ಲೆ ರಜೆ ರಜೆ ಅಲ್ಲೇ ಮಕ್ಕೋಬೇಕು ಅಜ್ಜಿ ಬರ್ತೇನೆ ದಾನೆ ಮಗ ವನಿತಾ ಬುಕ್ಕ ಕವಿತಾ ಸೋಬನ್ಗೇನು ಜರ ಒಕ್ಕುಡಿ ಅಮ್ಮ ಎಂಚೊಲ್ಲೇರು ಅಮ್ಮ ಹುಷಾರಿಲ್ಲರಿ ನೀ ಯಾನ್ ಕುಡ ಯಾನ್ ಪೋಯ ಶೋಭಾ ಮುಂದಕ್ಕೆ ಕವಿ ಕೋಡೆ ಗಮ್ಮತ್ತ ಟೆಸ್ಟ್ ಮಲ್ಪರಿತೀನಿ ಬ್ಯಾಂಡೇಜ್ ಬಾಡ್ರೆ ಪೋಟೆ ಅಪ್ಪಾಗ ಡಾಕ್ಟ್ರ್ ಬಂದಿದ್ದು ಕುಡಕಂತ ಅಡ್ಮಿಟ್ ಮಲ್ಪಲೆ ಆಯ್ತಾ ನೀರು ದೆಪ್ಪೋಡು ಒಂದು ಎಂದರು ಕರಿ ಬುರ್ಜಿ ಎಗ್ ಬುರ್ಜಿ ದಾನೆ ಮಗ ಶೋಭಾ ಗಮ್ಮತ್ಗೆ ಶೋಭಾ ಕೊಡಜ್ಜಿ ಬೈಜರ ತೀರು ಶಬರ ಲೈಕ್ ತಾಡಿ ದಾನೆ ಪರಬು ಕೊಂಚ ಮರೆಯದೇ ಅಜ್ಜ ದೊಡ್ಡನ ಲೆಪ್ಪಡು ನಿಮ್ಮ ಬಂಡೆ ಪಡಿ ಶಬರ ಎಡ್ಡೆ ಪರಬು ಕಂಡ್ರೆ ಕುಟ್ಟಿಗೆ ಅಜ್ಜಿ ಕಂಡ್ರೆ ಕುಟ್ಟಿ ಬಂತಾರ ತುಂಬೆ ದುಂಬೆ ಕೋಡೆ ಅಜ್ಜಿ ಕೇತು ಲೈಕ್ ಗೊತ್ತುಂಡೆ ಏರಿಯೇ ಅಜ್ಜಿ ಕಂಡ್ರೆ ಕುಟ್ಟಿ ನಿಗುಳೆ ಕೋಡೆ ಅಜ್ಜಿ ಕೋಡೆ ಕೇತು ಲೈಕ್ ಗೊತ್ತುಂಡೆ ಏರಿಗೆ ಬನ್ನಿ ಓ ಪರಬು ಕಂಡ್ರೆ ಕುಟ್ಟಿಲೆಗ್ ಬೈ ನಿಕ್ಲೆ ಬೈಗೆ ದಾಯ ಪಜಿರಾಪು ಜಾಗ್ಲೆಗ್ ತಿನ್ನರತೆ ಬೈ ತಿನ್ರೆ ಪುಂಡ ಪಜಿರಾನ ತಿನ್ನೋನಿ ಅಜ್ಜಿರೇ ಅಜ್ಜಿ ಎಂಚೊಲ್ಲಾರ ಅಜ್ಜಿ ವನಿತ ಕೇಳಿ ಅಜ್ಜಿ ಎಂಚೊಲ್ಲಾರ ಒಂದು ಅಂಚ ಬಂಡ ದಾದೆ ಅಮ್ಮ ಅವು ಜೋಕ್ಲೆ ಪನ್ಪೇರ್ದೆ ಕಂಡ್ರೆ ಗುಟ್ಟಿ ನಿನ್ನ ಲೈಕ್ ಬೈ
ದೇವರೇ ಬೊಕ ಯಾಂದ ಐಕಿ ಲೈಕ್ ಮನ್ಪೆ ಯಾನ್ ಬರ್ಪಿಂದ ಈಗ ಲೈವ್ ಒಂಜಿ ಲೈಕ್ ಬರಡು ವಾಚ್ ಅವರ್ ಜನಕ್ಕೆ ತೂಡು ಬಂಡದ ಬರ್ಪಿನಿ ಆರ್ ಬಂದ್ಪುನಿ ನಿನ್ನ ಲೈಕ್ ಬೈಗೆ ಅಂಚ ಲೈಕ್ ಕೊರ್ಪು ಜರ ತೀರಿಂಕ್ ಅಜ್ಜಿ ಹಿಂಗೆ ಲೈಕ್ ಕೊರ್ತು ಜರ ಇದ ಮುಟ್ಟ ಹಿಂಗೆ ಪೂರ ಒಟ್ಟಿಗೆ ಒಂಜಿ 10 ಲೈಕ್ ಕೊರ್ಲಿದ್ಕ ಹಿಂಗೆ ಕೋಡ ಪ್ರೋ ಬತ್ತಿತ್ತರದೆ ಹಿಂಗೆ 50 ಲೈಕ್ ಹಿಂಗೆ ಫ್ರೀ ಕೊರ್ದು ಬೋತೇರು 5 ಲೈಕ್ ಗೊತ್ತುಂಡೆ ಇರಿಗೆ ಇಲ್ಲಿ ಗೊತ್ತು ಜತೆ ಬೊಕ ದಾದಿ ಇರು ಅಜ್ಜಿ ಕೈಕ್ ತಿಕ್ಕೋಡು ಆ ತಿಕ್ಕುಜೇರು ಏರಿಂದು ಗೊತ್ತು ನಾಂಡಲ ಪನ್ಪುಜ ಏನು ಬೊರ್ಚಿ ಇಪ್ಪಡೆ ಅಜ್ಜಿ ಅದೇ ಉಪ್ಪಡಾರಂದ ಅದಾಚು ಎಂಗ್ಲೆ ಗೊತ್ತುಂಡು ಮಾತ ಅಜ್ಜಿ ದಾದ ಏರು ಒಲ್ಪ ಎಂಚಿನ ಪಂಡದು ಗೊತ್ತುಂಡು ಆಂಡಲ ಉಪ್ಪಡಂಜಿ ಆ ಈ ರಜ್ಜಿ ಅದು ಉಪ್ಪಲೇ ಪಂಡದ ಎಂಗ್ಲೆ ಗೊತ್ತಾಂಡ ಜಾಲಿಜ್ಜಿ ಸೀಕ್ರೆಟ್ ಉಪ್ಪಡು ಅಂಚೆನೆ ಸೀಕ್ರೆಟ್ ಉಪ್ಪಡು ಬೊಕ್ಕ ಶೋಭಲ ಪನ್ನಚಾವ ಶೋಭ ಏರ್ ದಾದ ಬಂಡದ ಅಜ್ಜಿ ಗುರ್ತೊಂಡತ ನಮಕ್ ನಮ್ಮ ನಾರ್ದು ಪತ್ತದಾತೆ ಬೊಕ ಯಾ ಅಚ್ಚಲ ಎಂಕಲ ಗೊತ್ತಾತನು ಎಂಗ್ಲು ಬಂದ್ಪುಜ ಅಜ್ಜಿ ಈ ಅಜ್ಜಿ ಅದೇ ಅಪ್ಪುಲೆ ಈ ಅಜ್ಜಿ ಇಜ್ಜಿನ ಬಗ್ಗೆ ಎಂಗ್ಲೆ ಒಂಚೂರು ಬೋರ್ ಆಪು ಅಜ್ಜಿ ಪೋಯ್ದು ಗೊತ್ತಾಂಡ ತಾ ಪಂಡು ಐಕಿ ಬರ್ಚು ಅಜ್ಜಿ ಅದೇ ಅಪ್ಪುಲೆ ಸೀಕ್ರೆಟ್ ಅಜ್ಜಿ ಪಿಜ್ಜಿ ಅಜ್ಜಿ ಪೋಂಡುದೆ ಅಜ್ಜಿ ಬರ್ಪುನ್ ಪೋಪುನ್ ಬರ್ಪುಜಿ ಸಾರಿ ಕಟ್ಟದ ಅಜ್ಜಿ ಓ ಅಜ್ಜಿ ಬತ್ತದ ಪಾತಾರ ಅಜ್ಜ ಈ ನಮ್ಮನೆ ಪಾತಾರಂದುಲ್ಲ ಎಂಕು ಇನ್ನು ಕಾಂಡ 10 ಗಂಟೆ ಪೋತಿನಾಲಚ್ಚು 4 ಗಂಟೆ ಆತದ ಬನ್ನಾಗ ಬಾ ದೇವರ ನನ್ನ ಅಡ್ಮಿಂಟ್ ಮಂತನ ಏನು ಉಳ್ಳೇನಾ ಒಂಜಿ ಬುಧವಾರದ್ದು ಒಂಜಿ ಬುಧವಾರ ಊಟ ಕುಲ್ಲೋಡು ಎಡ್ಮ ದಿನ ಬುಧವಾರ ಗುರುವಾರ ಶುಕ್ರ ಶನಿ ರವಿವಾರ ಸೋಮವಾರ ಮಂಗಳವಾರ ಒಬ್ಬ ದೇವರ ಕುಡ ಎಡ್ಮದ ದಿನ ಕುಲ್ಲೋಡುಗೆ ಎಂಕ ಆಪು ಜಾಸ್ತಿ ಕುಲ್ಲ ಐಕ್ಯಾನ ಅಡ್ಮಿಟ್ ಮಾಡ್ತಾರೆ ಹೋಗಿ ಬಚ್ಚ ನಿಂಗೆ ಹಾಸ್ಪಿಟಲ್ಗೂ ಕೂದಿರ್ತಾರ ಇನ್ನು ಕೂಡ ಅಂದದೆ ಕೋಡೆ ಪೋತೆ ಮುರಣಿ ಪೋತೆ ನಿಲಾ ಪೋತೆ ಡ್ರೆಸ್ಸಿಂಗ್ ಮಾಡ್ಬಾರ ಅಡಿಗೆ ಪೋಡತ್ತೆ ಇನ್ಯಾನ್ ಪಂಡದು ಬತ್ತೆ ದಿನಲ್ಲ ಬರ್ರೆ ಆಪುಜಿ ಡಾಕ್ಟ್ರ್ ಎಂಗ್ಲಿಗೆ ಬಚ್ಚುನ್ನ ವಿಷಯ ಬರ್ಚು ಕಾಸು ಬರ್ಚದ ಹೆಚ್ಚು ಎಂಕ್ ದಿನಕ್ಕೆ 1,000 ರೂಪಾಯಿ ಆಪುಂದೆ ಕೋಡ್ ಬರ್ರೆಗೆ ಕೋಯರ ಬರ್ರೆ 300 ರೂಪಾಯಿ ಅಮ್ಮನ ಬ್ಯಾಂಡೇಜ್ 3,000 ಒಯ್ಕೊಯ್ಕು ದೀತಿನ ಕಾಸು ಒಡೇಡೆ ಪೋಪುಂಡು ಮಂಡೆ ಬೆಚ್ಚ ಹಾಕುಂಡು ದಾದ ಕೂಡ ಅಮ್ಮಗೂ ಕೂಡ ಹಾಸ್ಪಿಟಲ್ಗೂ ಟೆಸ್ಟ್ ಬ್ಯಾಂಡೇಜ್ ಅಂತ ಪೋನಾಗ ಐಟ್ ನೀರು ಬರೋದುಂಡಿಗೆ ಅವೇ ಅಂದು ಐಟ್ ನೀರು ಬರೋದುಂಡಿಗೆ ಅವು ಒತ್ತೀರು ಎಂಕ್ ವೀಡಿಯೋದ ಪೇರು ಗೊತ್ತಂಡೆ ಅವು ಇಂಚ ಜಾಯಿಂಟ್ ಸ್ಟಿಚ್ ಇಂಚ ಎತ್ತನ ಇಂಚ ಪುಡತ ಸ್ಟಿಚ್ ಅವು ಇಂಚ ದೂರ ಆತನು ಇಂಚ ಎತ್ತಿನ ಸ್ಟಿಚ್ ಒಟ್ಟು ಜಾಯಿಂಟ್ ಎತ್ತಿನ ಸ್ಟಿಚ್ ಈತ್ ಗ್ಯಾಪ್ ಅದು ಆ ಗ್ಯಾಪ್ ಅದು ಫುಲ್ಲು ನೀರು ಇಂಚ ಒತ್ತೀರು ಒತ್ತನಾಗ ಫುಲ್ಲು ನೀರು ಬರ್ತನು ಅವು ಪಂಡ ನೀರು ಪಂಡ ಅಕ್ಕಳು ಪೈಪ್ ದೀದಿತ್ತೇರು ಅವು ಅಕ್ಕಳು ತೆತ್ತೇರತ್ತ ರಿಮೂವ್ ಅಂತಿರತ್ತ ಐಕ ಅಕ್ಕಳು ಬಂತೀನಿ ಒಂದು 15 ದಿನ ಉಪ್ಪೋಡು ಎಂಕಲು ಅಮ್ಮಸರಂ ಅಂತ ಎಂಕು ದಪ್ಪರ ಪಂಡ ಕಿರಿಕಿರಿದೇವು ಅಮ್ಮ ಮೀಯರಲತ್ತು ಅಂಚ ಅವು ನೀರು ಬರ್ತನು ಬಕ್ಕ ಸೈಡ್ ಒಂಚೂರು ಈ ಸೈಡ್ ನಮ್ಮ ಅಡಿಟ್ ಚೆಸ್ಟ್ ಅಡಿಟ್ ಸೈಡ್ ಕಿರಿಕಿದ ಅಡಿದ ಅಲ್ಪ ಅವು ಈತ ಮಲ್ಲ ಒಂಚಿ ಮಾಸ ಇಡೇಟ್ ಮಾಸ ಬೈದನು ಅವು ಬರ್ಪುಂಡಿಗೆ ಮಾತೇನ ಒಂದೆಟ್ಟು ಮಂತ್ರ ಬರ್ಪುಂಡು ಎಷ್ಟ್ರ ಉಲಾಯಿಡಿತ್ತಿನ ಪುಡ ಪಿದೆ ಬರ್ಪುಂಡು ಆಂಡ ಕುಡ ಅವೇನು ದೆತ್ತದು ಅವು ಇಂಚ ಗ್ಯಾಪ್ ಇತ್ತಂತ ಅವಿನ ಕುಡ್ಡ ಮರ್ತದು ಅವಿನ ದೆತ್ತದು ಕುಡ ಒತ್ತುದು ಐತಲ ಐತಿನ ಒಂತ ಕಲೆದು ಕುಡ ಜಾಯಿಂಟ್ ಮಂತದ್ದು ಫುಲ್ಲು ಸ್ಟಿಚ್ ಮಾಡ್ರೆ ದೇವರೇ ನಮ್ಮನ ಮನೆ ತುನಾಗ ಎಂಕ್ ಆಪ್ರೇಷನ್ನೇ ಬುರ್ಚಿ ನನ್ನ ಮರ್ದಿಗೆ ಬರ್ಪಿನ ಬುರ್ಚಿ ಇಪ್ಪಡಂಚೆ ದಾಲ ಅಪ್ಪಜಿ ಅಪ್ಪೆ ಇಲ್ಲ ಅಲ್ಲಿ ಬಂತು ಅಮ್ಮ ಅಪ್ಪೆ ಇಲ್ಲ ಅಪ್ಪನೆ ಮುತ್ತು ಅಡೆ ಪೋಯಿ ತಾದ ಪಂಕ ಬಕ್ಕ ಕೆರಡಿನಂತ ಮರ್ದು ಮನ್ಪುಗ ಆಯ್ತು ರಿಪೋರ್ಟ್ ಮಾತ ಪತ್ತಂ ಪೋಯಿ ಅದಲ್ಲ ಮರ್ದು ಕೊರ್ಪಲು ಅಂದದಚ್ಚು ಇಂಕ ಅಡೆ ಪೋಯರೆ ಕಾಸು ಬರ್ಚ ದಿನಕ್ಕೆ 1,000 ಲಕ್ಕ 3 ದಿನ ಪೋಯನು 3,000 ರೂಪಾಯಿ ಆನು ನಾನು ಒಯ್ಕೊಯ್ಕ ದೀಪಿನ ಕಾಸು ಒಯ್ಕೊಯ್ಕಿ ಹೋಗ್ನೆ ಬಾ ಇಂಕ ಟೆನ್ಷನ್ ಆಪುಂಡ ಇಲ್ಲಡು ಕುಲು ಒಂದು ಎಲ್ಲ ಇವು ಮನ್ಪುಜಿ ಇಲ್ಲಡು ಬಾ ಮನಿ ಪಂದ ಜಪ್ಪು ನಾನು ಆಲೋಚನೆ ಮಾಡ್ತದ್ದು ಯೂಟ್ಯೂಬ್ ತುಪ್ಪೆ ಬರಿಕಿದಿಪ್ಪೆ ಕುಡ ಯಾನೆಲ್ಲ ಎಂಜಿ ಅಡ್ಮಿಟ್ ಮನ್ಪೋಡ ಇಂಕ 30,000 ಬೋದು ನಮ್ಮನ
30,000 ಎಂಗೇಜ್ಮೆಂಟ್ ಬೋಡು ಒಂತೆ ಕಾಸು ಕಟ್ಟೋಡು ಒಂತೆ ಇಂಕ ಮರ್ದು ಮಾತ್ರೆ ಬೋಡು ದಿನ ಕುಲ್ಲೋಡಂಡ ಆತು ಬೋಡು ಮುರಂದಾತು ಬಿಲ್ ಆಪುಜಿಗೆ ಒಂತೆ ಆಪುನ್ಗೆ ಆಂಡ ಇಂಕ ಅವ್ಳು ಖರ್ಚು ಜಾಸ್ತಿ ಆಸ್ಪತ್ರೆಗೆ ಮಾತ್ರೆ ಕನೋಡು ಪೂರ ವಂಗಾಪುಂಡು. ಅಸ್ಮಿತ್ ಉಡುಪಿ ಹಾಯ್ ಒಂಜಿ ಲೈಕ್ ಕೊರ್ಲೆ ಲೈಕ್ ಡನ್ ಥ್ಯಾಂಕ್ ಯು ಎಲ್ಲೇ ಲೈಕ್ ಉಪ್ಪುನು ಬೈಜಿ ಎರ್ಮ ಬರಡು ಒತ್ತು ಬಕ ಏನ್ ಚೊಲ್ಲಾರು ಬಾರಿ ಅಪೂರ್ಪ ಒಂಜಿ ಗಾಲಿ ಜೇತು ಬರ್ಪುಂಡು ಪೋಲ್ ಬರ್ತೀನಿ ಬೈಜಿ ಏಳೆಂಡು ಒಂಜಿ ಬರಡು ಅಲ್ಪ ಎನ್ಮ ಬರಡು ಎನ್ಮಂಡ ಏಳುಂಡಾಯ್ತು ಲೈಕ್ ಆಯ್ತುಂಡು ಅಂಚ ಎಲ್ಲರು ಏನು ಹುಷಾರುಲ್ಲ ಅಂದು ಡ್ಯೂಟಿ ಸ್ಟಾರ್ಟ್ ಆದ ಅಂದ ಹಾಯ್ ಸಂದೇಶ್ ದೇವಾಡಿಗ ಒಂಜಿ ಲೈಕ್ 8-9 ಅವಳು ಎನ್ಮಂಡ ನನ್ನ ಹತ್ರ ಸಂದೇಶ್ ದೇವಾಡಿಗೆ ಕೊರ್ಪೇರು ಒಂದು ಬಾಪು ಅಂಡ್ ಹೆಂಗೆ ತೋಜಿನಿ 7 ಆಜಿ ಜನ ಉಲ್ಲೇರನ್ನು ತೋಜುಂಡು ಸಂದೇಶ್ ದೇವಾಡಿಗ ಲೈಕ್ ಕೊಡಿ ವಾಸಕ್ಕೆ ಮಾರ್ರೆ ಆಪುಜಿ ಸಿಕ್ಕಿತು ಓ ಖಂಡಿತ ಬಾಕಿಲ್ ಎತ್ತದ NZ ಬನ್ನಗ ಲೇಟ್ ಆಪುಂಡು ಓ ಅಂದ 86 ಒರ್ಂಬಾವಳು ಎನ್ನ ಊಟ ಸಿಕ್ಕೇನಾ ಭಯಂಕರ ನ್ಯೂಜಿಲೆಂಡ್ ನ್ಯೂಜಿಲೆಂಡ್ ಬರೋಡಿಗೆ ನ್ಯೂಜಿಲೆಂಡ್ ಬರೋಡಿಗೆ ಮುಲ್ಪೊಂಜಿ ಗಾಳಿ ಇಜ್ಜಿಗೋದನ್ನ ಯಾಂದ ಒಂಜಿ ಟ್ರಾವೆಲ್ ಬರ್ತಂದು ಗಾಳಿ ಪಾಡೊಂದಿಲ್ಲ ಎಂಚಿನ ಸೆಕೆ ಮಾರ ಎಂಕೇನ ನಿಕ್ಲೆ ಸೆಕೆ ಪುಂಡವಲು ಸೆಕೆ ಉಂಡಾ ಅಬ್ಬಾ ದೇವರೇ ಅಚ್ಚುಮ್ಮಲು ರಕ್ಷಿತ ಏಪ ಬರ್ರಾಗ ನೆಕ್ ಉಂಡು ಸೆಕೆ ಇಂಚಿನದೆ ಹೆಚ್ಚು ಬರ್ಸ ಬರ್ತದಲ್ಲ ನಮಗ ಸೆಕೆ ಆಪುಜಿ ಎಂಕ್ಲಿಗೆ ಚಳಿ ಈಗ ನ್ಯೂಜಿಲೆಂಡ್ ಉಪ್ಪುನತ ಅಂಚ ಚಳಿ ಉಪ್ಪು ಅಂತ ಬಂದಾಗ ಒಂದು ಐಸ್ ಬತ್ತಂಬಲ್ಲೇವ ಒಂಚೂರು ಐಸ್ ಯಾವ ಎಂತ ದೀಕ ಅಂತ ಫ್ರಿಜ್ಜಿಗೆ ಕೋಲ್ಡ್ ಆಪುಂಡು ಉಡಿಪಿಡಿ ಬರ್ಸ ಅಂದ ಅವಳು ಬರ್ಸನೆ ಮುಂದಾನೆ ಬರ್ಸಜ್ಜಿ ಮಾರ್ರೆ ಮೂಲು ಒಬ್ಬ ದೇವರೇ ಇನಿ ಕಾರ್ ಸೀಟದ ಶಾರದಲ್ಲ ಕರತೇನಿ ಆವ ಏನ್ ಬಿಗ್ ಬಾಸ್ ತೂಪುಜಿ ಎಂಡ ಕೇಂದ್ರ ವೇಸ್ಟ್ ಮೂಡು ತೆಚ್ಚು ಹಾಲಿನ ರಕ್ಷಿತ ವರ್ಪಲ ಮತ್ತು ಓಡು ಯಾನ್ ಬೊಕ್ಕ ಮಾತಾಯಬೇಕಮ್ಮ ಬೆಳೆದು ಉಂಟು ಅಪ್ಪು ತುಳು ವ್ಲಾಗ್ಸ್ ಹಾಯ್ ಹೊಸತಾ ಚಾನಲ್ ಹೊಸಾತು ಜನ ಬರ್ತೇನೆ ಚಾನಲ್ ಉಂಡೇ ರೇಗ ಅಪ್ಪು ಚಾನಲ್ ಉಂಡೇ ಹಾಯ್ ಚಾನಲ್ ಉಂಡೆ ಅಪ್ಪುಗು ಓ ಅಪ್ಪು ಇರೇ ಚಾನಲ್ ಉಂಡೆ ಉಂಡಾ ಬ್ಲೂ ಕೊರ್ಪೆ ನ್ಯೂ ಜಾಯ್ನಾ ಹಾಯ್ ಅಪ್ಪು ಅಜ್ಜು ಉಂಡು ತೆಚ್ಚು ಅಪ್ಪು ಹಾಯ್ಗೆ ಚಾನಲ್ ಉಂಡೆ ಅಸ್ಮಿತಾರೆ ಚಾನಲ್ ಉಂಡಾ ಅಪ್ಪುಗು ಬ್ಲೂ ಕೊರಡಾ ಬಲಿ
ಇನ್ನು ಅನ್ನೊನ್ನೆ ಬರ್ಪೇರಿ ಜಗುತ್ತಜ್ಜಿ ಎನ್ನ ಚಾನಲ್ ಕನೆಕ್ಟ್ ಆಜಿನ ಕನೆಕ್ಟ್ ಆಲೆ ಯಾನಿಕ್ರೆ ಕನೆಕ್ಟ್ ಆಪೇವೆ ಇಂಕೊಂದು ಮೆಸೇಜ್ ಬಾರ್ದು ಬಿಡ್ಲೆ ಯಾನ್ ಡ್ಯೂಟಿಡು ಉಲ್ಲೆಕ್ಕ ಕೂರ್ಲಿಗೆ ಚಾನಲ್ ಉಂಡಾ ಆಯಪ್ಪು ಚಾನಲ್ ಉಂಡು ಅರೇನಾ ಕೂರ್ಲೆ ಅಕ್ಕ ಯಾನ್ ಡ್ಯೂಟಿಡುಲ್ಲೆ ಓಕೆ ಡ್ಯೂಟಿಡ್ಲಾರ ಓಕೆ ಅವು ಮನ್ಪ್ಲೆ ಬೇರೆ ಓಲುಪ್ಪುನು ಪರಬ್ ಬಲ್ತುಂಡು ಪರಬ್ ಬಲ್ತುಂಡು ಆರ್ ಕೇಂಡೆ ಆರ್ ಮಂತೊಂದು ಇಜ್ಜರದ ಅದೇ ಬ್ಲೂ ಕೊರಿಯೇ ತೂಕ ನ್ಯೂಜಿಲ್ಯಾಂಡ್ ಅಕ್ಕ ಒಂದ ಆತು ದೂರ ನ್ಯೂಜಿಲ್ಯಾಂಡ್ ನರ್ಸ್ ಒಂದ ನರ್ಸ್ ಅದಿಲ್ಲನಾ ನೈಟ್ ಡ್ಯೂಟಿ ಒಂದ ಅಸ್ಮಿತ್ ಉಡುಪಿಡು ಅಲ್ಪಯೇ ನ್ಯೂಜಿಲ್ಯಾಂಡ್ಗೆ 4th ಅಕ್ಟೋಬರ್ ಬರ್ರೆಗ 4th ಅಕ್ಟೋಬರ್ ಇದು 4th 4 AM ಮಾಡಿ 4 ಅಂಡ ಚಂದ್ರಶೇಖರ ಉಡುಪಿ NZ ಪಂಡ ಉಡುಪಿ ಊರುಡು ಉಡುಪಿಡಿಪ್ಪುನ ಈ ಊರು ಉಡುಪಿ ಡ್ಯೂಟಿ ಉಪ್ಪುನು ನ್ಯೂಜಿಲ್ಯಾಂಡ್ ಇತ್ತೆ 4th ಅಕ್ಟೋಬರ್ 4 AM ಆಂಡು ಇತ್ತೆ 4 ರೈನಾ ದೇವರೇ ಉಡುಪಿ ನ್ಯೂಜಿಲ್ಯಾಂಡ್ ಅತ್ತು ಅವಳು 4 ಆಂಡ 30 ಗಂಟೆ ತಾಂಡು 3:08:57 ಆಂಡು 3:08:57 ಆಂಡ 4 ಗಂಟೆ ಡಿಫ್ರೆಂಟ್ ಅವಳು ಅಂದು ನೈಟ್ ಶಿಫ್ಟ್ಡುಲ್ಲೆ ಓ ನೈಟ್ ಶಿಫ್ಟ್ಡುಲ್ಲೆ ಅಸ್ಮಿ ಹೆಂಗೆ ಕನೆಕ್ಟ್ ಆತಾರ ಹೆಂಗೆ ಕಮೆಂಟ್ ಪಡ್ಲಿ ಯಾನ್ ಬರ್ಪೆ 7 ಗಂಟೆ ಡಿಫ್ರೆಂಟ್ 7:30 ಗಂಟೆ ಡಿಫ್ರೆಂಟಾ 3:08:57 ಅವಳು ಪುಲ್ಯ ಕಾಂಡೆ ನಿತ್ಯ ಕಾಂಡೆನಾ ಮೂಲ್ ನೈಟ್ ಫಾರಿನ್ಗಳ ಮುಲ್ಪಲ್ಲ 2 ಗಂಟೆ ವ್ಯತ್ಯಾಸ ತಾಚು ಇದಕ್ಕೆ ಕಮೆಂಟ್ ಆತ ಕನೆಕ್ಟ್ ಆತ ಅಂದ ಕಮೆಂಟ್ ಪಾಡ್ರೆ ಓಕೆ ಕಮೆಂಟ್ ಪಾಡ್ಲೆ ಇಂಕ ಯಾನ್ ತೂಪೆ ಬೊಕ್ಕ ಅವಳು ಕಾಂಡೆನಾ ಎಂಕ್ಲೆ ರಾತ್ರಿ ನಾನು ಒಂತೆ ಬರ್ತಾನಾಗ ಮಾತ చెప్పారు 7 ಗಂಟೆ ಡಿಫ್ರೆಂಟ್ ಓ ದೇವರೇ ಅವಂಜಿ ಅವಳು ಮಾತ್ರನಾ ನಾ ಮತ್ತೆ ಫಾರಿನ್ ಮಾತು ಎತ್ತಂದ 7 ಗಂಟೆ ಮೇರೆ ಅನ್ನೊನ್ನೆ ಬರ್ಪೇರಿ ಎನ್ಮರೇಕ್ ಆರು ಬನ್ಪೇರಿ ಎನ್ಮರೆ ಹೆಂಗೆ 10 ಗಂಟೆ ಬತ್ತನಾರು 8 ಗಂಟೆ ಅಪ್ಪನ ಬನ್ಪೇರಿ 7 ಗಂಟೆಯಿಂದ ಅದನ್ನು 2 ಗಂಟೆ ಡಿಫ್ರೆಂಟ್ ಹಂಚಿ ಅವಳು ಆತು ಒಂಜಿ ದೇವರು 7 ಗಂಟೆ ಇಂಕುಲು ಮಸ್ತ್ ದೂರ ಇಪ್ಪುನು ಅಂದ 8 ವರ್ಷ ಅನ್ಬೋದು ಎಂಕ್ಲಿಗೆ ಒಕ್ಕ ಸೌದಿಗೆ 2.5 ಗಂಟೆ ಅಂದು ಗಲ್ಫುಡು ಒಂಜಿ 2.5 ಗಂಟೆ ಡಿಫ್ರೆಂಟ್ ಅಂದಂದು ಮಸ್ತ್ ದೂರ ಗ್ರೇಟ್ ಅವಳ ನರ್ಸ್ ಅದು ಏನು ಗಲ್ಫ್ ಇತ್ತು ಗಲ್ಫುಡು ಇತ್ತದ್ದು ಅಲ್ತ ಬಕ್ಕ ನ್ಯೂಜಿಲ್ಯಾಂಡ್ ಹೋಯ್ನಾ 8 ವರ್ಷ ಅನ್ಬೋದು ನನ್ನ ಊರಿಗೆ ಬರ್ಪನಿ 14 ವರ್ಷ 22 ವರ್ಷ ದೂರ 22 ವರ್ಷ ಇಯರ್ಸ್ ನನ್ನ ಬರ್ಪನಿ ಈ ಸರ್ತಿ ಬರ್ರಂಡ
ಬರ್ತೆ ಬಿನ್ನೀರು ಇಲ್ಲ ಶೋಭನೆ ಬಿನ್ನೀರಿಗೆ ನನ್ನ 2 years ಆಂಡ್ ಬರ್ತೀನಿ ಒಬ್ಬ 2 ವರ್ಷ ಆಯ್ ಬುಕ್ಕ ಬರ್ಪಿನ ಟಿಕೆಟ್ ಕಾಸ್ಟ್ಲಿ ಒಬ್ಬ ದೇವರೇ ನಮ್ಮ ಅಲ್ಪ ಒಂಜಿ ತಿಂಗಳು ಬೆಂದಿನ ಪೂರ ಒಂಜಿ ತಿಂಗಳು ಬೆಂದಿನ ಟಿಕೆಟ್ಗೆ ದಿವೋಡ ಅಂದು ಆವು ಶೋಭಾ ಒಬ್ಬ 2-3 ಲಕ್ಷ ಬೋಡ ಒಂಜಿ ತಿಂಗಳದ ಸ್ಯಾಲ್ರಿ ಎಂಗ್ಲಿಗೆ ಐಕೆ ಬೋಡ ಅಂದು ಅಪ್ಪು ತುಳು ಬ್ಲಾಗ್ ಚಾನೆಲ್ ಉಂಡಿ ಅಂದ ಅಲ್ತೋಕ ಬತ್ತಿಜೇರಾರು ಫ್ಯಾಮಿಲಿ ಏಕೆ 8 ವಾ ಮರ್ದು 10 ಲಕ್ಷ ಆಪು ಅಜ್ಜಿ ಅವಳು ಸ್ಯಾಲ್ರಿ ಇಲ್ಲವ ಕಂಚನೆ ಉಂಡಾತ ಐಕ ಕುಲಾತ್ ದೂರದಿದ್ದು ನ್ಯೂಜಿಲೆಂಡ್ ಬಂಡ ನಮಕ್ ಸ್ಯಾಲ್ರಿ ಮತ್ತು ಅಲ್ಪ ಜಾಸ್ತಿ ಉಂಡ ಅಂದು ಗಮ್ಮತ್ತು ಉಂಡ ಶೋಭಾ ಬತ್ತಂದು ಪರಬು ಮೋಂಡು ಬಲ್ತುಂಡು ಪರಬಿಜ್ಜಿ ಪರಬು ಗೋವಿಂದ ಇಜ್ಜಿ ವೆಜ್ ಹೌದಾನೆ ಬಿನ್ನೇನಾಗ್ಲಿ ಗೀಸರ್ತಿ ವೆಜ್ಜು ಸಹ ಕಡುಬುರ್ನಿ ಒಂಜಿ ಪೋದು ಕೋರಿಕಂಡ್ರೆ ಅಜ್ಜಿ ಬತ್ತಿನ ಆತಿಟ್ಟು ಬೈನಿ ಸ್ಯಾಲರಿ ಜಾಸ್ತಿ ಉಂಡಕ್ಕ ಒಂದ ಸ್ಯಾಲ್ರಿ ಜಾಸ್ತಿ ಇತ್ತಿನ ನಿಗೆ ಟಿಕೆಟ್ಲ ಜಾಸ್ತಿ 3 ಲಕ್ಷ ಉಂಡು ಒಂಜಿ ವರ್ಷ ಬೆಂದಿನ ಯಾವ ಒಂಜಿ 2 ವರ್ಷ ಉಂಡು ಅಲ್ಪ ಬೆಂದದು ಮೂಲ್ ಬತ್ತು ಸೆಟ್ಲ್ ಅವಲಿ ಖರ್ಚುಲ ಜಾಸ್ತಿ ವಾ ಇತ್ತೆ 3 ಲಕ್ಷನೇ ಪತ್ತಿಲ್ಲ ತಿಂಗಳಿಗೂ ಅಲ್ತ ಖರ್ಚಿಲ್ಲ ಅಂಚೆನೆ ಉಂಡು ಬೊಕ ದಾದ ಊರಿ ಉಂಡು ಅದು 2 ವರ್ಷ ಬೆಂದಿನ ಯಾವ ಅಸ್ಮೆ ಪಂಡ 2 ವರ್ಷ ಬೆಂದಿನ ಒಂಜಿ ಲೈಫ್ ಅಂತ ಸೆಟ್ಲ್ ಅವಲಿ ಬೊಕಲ ಬೋರ್ಡ್ ಅಂಡ ಪೋಲಿ ಮಾತೆಲ್ಲ ಅವ್ರ ಮೂಲ ಬುದ್ಧೆಂಪಿರು ಮಾರ ಯಾನ್ ಇಲ್ಲಡುಕುಲದು ಮೊಬೈಲ್ ಒಂದಿಲ್ಲ ಯಾಲ್ನ ಪೋಪು ನಾನು ದೂರ ಪೋಪೆ ನಾನು ಅವಳು ಹೋದು ವೀಡಿಯೋ ಮನ್ಪೆ ದೂರ ಹೋದು ಯಾನ್ ಪಾರಿನ ಪೋಪೆ ಹಲೋ ಅಸ್ಮಿತಾ ಸೂಪರ್ ಮೇಡಮ್ ಅಕ್ಕ ಗೋಪಾಲ ಕೃಷ್ಣ ಬಂಡೇರಿ ಸೂಪರ್ಗೆ ಬೊಕಂಚೊಲ್ಲಾರು ಹಾಯ್ ಜೇಕೆ ಎಂಚೊಲ್ಲಾರು ಅರೆ ಜೇಕೆ ಎಂಚೊಲ್ಲಾರ್ಗೆ ಇರು ಯಾನ್ ಒಂಜಿ ಫಸ್ಟ್ ಒಂದು ಚಾನಲ್ ತಗೊಂಡಿತ್ತೆ ಅಮ್ಮ ಅವು ಐಟು ಅವ ಸಿಸ್ಟರ್ ನಾನು ಉಳ್ಳಾಡಿ ಹಾಸ್ಪಿಟಲ್ ಆಪುನವೇ ಹಾಸ್ಪಿಟಲ್ದಿ ಬ್ಲಾಗ್ ಮಾತ್ರ ನಿನ್ನನೆ ಅಂದು ಎಂಚ ಉಳ್ಳಾರು ತಗೊಂಡಿತ್ತೆ ಫಸ್ಟ್ ಲೈವತ್ತು ವಿಡಿಯೋ ಪೂಪುನ ಬರ್ಪುನ ಪುರ ಅನ್ನೆ ಬೈಜಿರ ಆರೀನಿ ಬರ್ಪು ಜರ ಅಂದು ಆರವಲ್ ಮಾಲೊಂದುಲ್ಲೆರ ಅಂದ ಅನ್ನೆ ಅಂಚರ ಇಂಚರ ಮಾಲೊಂದುಲ್ಲೆರ ಬರೇರು ಇನ್ನು ಮೇರೆ ಫ್ರೋಲೆಜ್ಜಿ ಏರ್ಲೆಜ್ಜೇರು ಆರು ಕನ್ನ ಜಾಡುಲ್ಲೇರು ಎನ್ನತ್ತು ಅತ್ತ ಬ್ಲಾಗ್ ಮನ್ಪುಜರ ಚಾನಲ್ ಉಂಡದ ನೆಕ್ ಚಾನಲ್ ಉಂಡದ ಇಟ್ಟು ಎಂಕ್ಲಿಗೆ ವಲ್ಪರೆಚ್ಚಿ ಬೊಕ ಏರು ಮನ್ಪುನು ಯಾನ್ ತೂತೆ ಒಂಜಿ ನೆನಪ ಒಂಜಿ ಮತ್ತೆ ಡೈಲಿ ತೂಂದಿತ್ತೆ ಒಂಚಿ ಸರಿ ನ್ಯೂಜಿಲ್ಯಾಂಡ್ ಹತ್ತು ಅವು ಮೂಲು ಮಲೇಷ್ಯಾಡು ಅವು ತೂಂದಿತ್ತೆ ಆಲ್ತ ಒಂಜಿ ಪೊಂಜ ಅಂಚೆ ಸಿಸ್ಟರ್ ಆರು ಅವೇನು ತೂಂದಿಪ್ಪೆ ಅಲ್ಪ ತೋಜಿಪ್ಪ ಒಂದಿತ್ತೇನು ಮಾತ ಕಿಶೋರು ಬತ್ತೇರು ಕಿಶೋರೇ ಪಂಡಮ್ಮಿನಿ ಬತ್ತೇರು ಕಿಶೋರ್ ಬತ್ತೇರು ಎಂಕಲ್ಲ ಆಯಿ ಒಳ್ಳೆ ಮಾರ್ರೆ ರೋಲೆಕ್ಸಾ
ರೋಲೆಕ್ಸ್ ಬರೋಂದಿತ್ತೆ ಮಾರೆ ಮಾಮಿ ಹರಿ ಮುರನೇರಿ ಏನು ಬಿಸಿ ಇತ್ತೆ ಹಿಂಗೆ ಆಕ್ಸಿಡೆಂಟ್ ಆತಲಕ್ಕ ಬಂಡಿ ಏನಾದ್ರು ತಗೋ ತೀರ್ಲ ಪೋತುಜಿ ದಾದ ವಿಷಯ ಹಿಂಗೆ ಇಂದಿಜಿ ದೇವನ್ ಲೈವ್ ಅನ್ಕೊಂಡಾಗ ಏನು ಪಿಲಿತಾವಲಿತ್ತೆ ರಿಟರ್ನ್ ಬಂದಿಜಿ ಆಕ್ಸಿಡೆಂಟ್ ಆತನ ಬಂದೆ ದಾದಂದು ಗೊತ್ತಿಜಿ ओके कमेंट पडले आणि तू पेवा अस्मितಕ್ಕ पंतेरे दादे ಯೋಗ ಬೋಡು अस्मितಕ್ಕಡ अस्मितಕ್ಕಡ ಪಾತೇರೆ ದಾದ ಇದೆಲ್ಲ ಯೋಗ ಬೋಡು ದಾಯಿಗೆ ಯೋಗ ಬೋಡು ದಾದ ಯೋಗ ಉಂಡು ಸೂಪರ್ಗೆ ಪಾತೇರ್ನಿಗೆ ಯೋಗ ಬೋಡ ಕೋಡೆ ದೂರ ಬೋದಿತ್ತಾರೆ ಕೋಡೆ ಹಾಸ್ಪಿಟಲ್ ಬೋದಿತ್ತೆ ಆಯ್ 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 ಬಿ ಆರ್ ಜೆ ಕೋಟೆ ಕೋಡೆ ಹಾಸ್ಪಿಟಲ್ ಬೋತೀನಿ ದಾಯ್ ಕಿಶೋರು ದಾಯಿಗೆ ಕಿಶೋರು ನಾನು ಓಡಿపోತೀನಿ ಇಂದು ದಾಯಿಗೆ ಹಾಸ್ಪಿಟಲ್ ಅಮ್ಮಗ ಟೆಸ್ಟ್ ಉಂಡು ಅಮ್ಮ ನೀವು 15 ದಿನ ಹಾಸ್ಪಿಟಲ್ ತಿರು ಗೋಪಾಲಕೃಷ್ಣ ದೂರ ಇರತ್ತ ಓ ಅಂಚ ನ್ಯೂಜಿಲ್ಯಾಂಡ್ ಇತ್ತಿನಕ್ಕೆ ದೂರಲ್ಲಿರುವ ಭಾಗ್ಯ ಬೋಡು ಬಣ್ಣ ಓಕೆ ಅಮ್ಮ ದಾದ ಗೊತ್ತಿಲ್ಲ ಸ್ನೇ ಅಮ್ಮಗೂ ಆಪ್ರೇಷನ್ ಆದಿತ್ತು 15 ದಿನ ಹಾಸ್ಪಿಟಲ್ ಇತ್ತು ನಾನು ಬ್ಯಾಂಡೇಜ್ ಮನ್ಪರೆ ಪೋದಿತ್ತೆ ಬ್ಯಾಂಡೇಜ್ ರಿಮೂವ್ ಮನ್ಪರೆ ಪೋದಿತ್ತು ತಿನ್ನೋಲ ಎಲ್ಲೆಲ್ಲ ಪೋಯರು ತಿನ್ನೋಲ ಕೂಡ ಎಲ್ಲ ಬುಧಾರ ಬರ್ತದೆ ಅಡ್ಮಿಂಟ್ ಆಯ್ರೆ ಬಂತೇರು ಇಂಕೆ ಹ್ಯಾಂಪ್ ಉಪ್ಪುಜಿ ಮಂಡ ವೆಚ್ಚಪ್ಪನ ಇಂಕು ದಾದ ವಿಷಯದ ಆಲೆಜ್ಜಿ ಲೈಕ್ ಅಂಚ ಪೋಯರಂಡು ಕೂಡ ಎಲ್ಲೆಲ್ಲ ಪೋಯರು ಎಲ್ಲ ಮುಲ್ಪನೆ ಕೈತಲ್ದ ಇದಕ್ಕೆ ಪೋಪೆ ಅಂಚ ಓಕೆ ಹಿಂಗೆಲ್ಲ ಅನ್ನೊನ್ನೆ ಬೀಜೇರು ಸುದೇಶ್ ಕೋಟೆಯನ್ನು ಇಜ್ಜೇರು ವನಿತನ ಬಕ ಅಜ್ಜಿ ಪೋಯರು ಬರ್ತದ ಕೆಲವು ಜನ ಇಜ್ಜೇರು ಬಾಕಿದ ಕುಲ್ಲು ಲೈವ್ ಬರ್ತಿದ್ದೇರು ಬಿಡ್ಲಿ ಪಾತೇರ್ದು ವೇಸ್ಟ್ ವನಿತಾ ರಪ್ಪ ಬರೋದಿತ್ತಲ್ಲ ವನಿತಾ ಅಜ್ಜೇರು ಮೂಲುಲ್ಲೇರು ಓಲೇರು ಬೈದೆ ಓಲ್ ಅಜ್ಜೇರು ಕಿಶೋರ ಅಜ್ಜೇರು ಸಚ್ಚು ವೈಜ್ಜಿ ಪೂರ ಓಡೆ ಪೋತೇರು ಗೊತ್ತಾ ಒಂದು ಜೊತೆ ಹೆಂಗಿತ್ತೆ ಸಚ್ಚು ಪೂರ ದೂರ ಪೋತೀನಿಯಾ ಭಾರತಿ ಅಕ್ಕ ಕೋಡೆ ದೂರನ ಪೋದಿತ್ತಾರೆ ಏರು ಯಾನ ಹಾಸ್ಪಿಟಲ್ಗೆ ಏಜ್ ಹಾಸ್ಪಿಟಲ್ ಓದಿತ್ತೆ ಕೂ ವನಿತ ಉಲ್ಲಲ್ಲಿ ಅನಿಚ್ಚ ಬಂದೆ ಕೂಗೆ ದಾಯಿ ಕಿಶೋರು ಓಲ್ತು ತಾನೆ ನಾನು ರಾತ್ರಿ ಜಾಮೂಲೆತ್ತೆ ರಾತ್ರಿ ಲೈವ್ ಇಡುತ್ತೆ ನಾನು ಏನು ಮಾಡಿದ್ದು 10:30 ಗಂಟೆ ಬಿಟ್ಟು ಲೈವ್ ಇಡುತ್ತೆ ಕೋಡೆ ಗೊತ್ತಿಲ್ಲ ಕಿಶೋರು ಹೆಂಗೆ ಏತು 84 ಲೈಕ್ ಕೋಡೆ ಪ್ರೋಲಿರತ್ತ ಪ್ರೋ ಆರು ಕೊಡ್ತೀನಿ ಎಂಚಿನ ಜಾದು ಮಂದಿ ಗೊತ್ತಿಜ್ಜಿ ಫಸ್ಟ್ 100 ಇತ್ತು ಸಡನ್ನೇ ಡೌನ್ ಆಗ್ತದೆ ದಾದಂದು ಗೊತ್ತಿಜ್ಜಿ ಪ್ರೋ ಇಜ್ಜೇರು ಇನಿ ಬೈಜ್ಜೇರು ತುಲೆ ಜಗದೀಶ್ಲ ಬೈಜ್ಜೇರು ಕೆಲ ಬೈಜ್ಜೇರು ಬರ್ಪುಜಿ ಪ್ರವೀಣ್ ಬರ್ಪುಜಿ ಎಂಕಲ್ಲ ಚೆನ್ನಲ್ ಬಿಡ್ದು ಪೋದಾಣ್ ಅಕಲ್ ಮುರ ಒಂತ ಸಮಯ ಮಾತ್ರ ಬರ್ಪುಜೇರು ಅಕಲ್ ಭಾರಿ ಬ್ಯುಸಿ ಅಕಲ್ ಬರಂದಿನಕ್ಲೆಲ್ಲ ಪೂಜೆ ವನಿತಾ ಗೊರ್ಚಿ ಇಂಕ್ ನೆನಪು ಮನ್ಪರೆಗ್ಲ ಸ್ಟೇಜ್ ವನಿತಾ ಬೇಜಾರಾಪ ಕರೆಕ್ಟ್ ತುಂಬ ಒಂದಿತ್ತ ಎಂಗ್ಲೆ ಬಡಮ್ಮ ತಿತ್ತು ಬಾಡಿಯರು
ಕರೆಕ್ಟ್ ತುಂಬುದು ಕೊನೋದು ಕಲ್ದ ಮಿತ್ತು ಕಲ್ಲು ಮಂದ ಮಿತ್ತು ಪಾಡ್ನಲ್ಲ ಬೇಜಾರಿಜ್ಜಿ ಕುದಿಲದಕ್ಕೆ ಅಂಚ ಮಂಡ್ಯದ ಇದ್ದಾರೆ ನೋವೆಲ್ಲ ದೀಪಿಸಿ ಒಂಜಿ ಇರೆಲಕ ಒಂಜಿ ಜನ ಇತ್ತೇರು ಒರ ಪಾತೆರ್ನಾಗ ಬಂದಾಪುಂಡು ಬೊಕ ಈರು ಅಂದ ಅತ್ತ ಅಂಡು ಪಿಲಿತ ಟ್ಯಾಬ್ಲ ಬೈದಿನ ಹೆಜ್ಜಿ ಅದು ಯಾನ್ ಟ್ಯಾಬ್ಲಿಗೆ పోతిನ ಹೆಜ್ಜಿ ಕೋಡೆನಾ ಹೆಂಗ್ ಡೌಟ್ ಅಚ್ಚು ನಕುಲು ಇತ್ತೇರು ನಿಜ ಬರ್ಪಿನಕುಲು ಬರ್ಪೇರು ಇಷ್ಟೇ ತಿನ್ನಕುಲು ಬರ್ಪೇರು ಗೊತ್ತುನಾ ಇಷ್ಟೇ ಜನಕುಲು ಬರ್ಪುಜೇರು ರಶ್ಮಿ ಕರೆಕ್ಟ್ ನಮ್ಮ ಅವೇನ್ ಪೂರ ಮಂಡೇಡ್ಗೆ ತೊಂಡೆ ಇಂಚ ಪಲ್ನ ಎಂದೆತ್ತು ನಿಜ ಮಂಡೇಡ್ ದೀವೊಂದಿತ್ತೆ ಯಾನ್ ಮಸ್ತ್ ಬೇಜಾರಂಡು ಒಂಜಿ ದಿನ ಆತು ಬರೋನ್ ತಿನ್ನಕುಲು ಆತು ಸಪೋರ್ಟ್ ಮಂತ್ ತಿನ್ನಕುಲು ಆತು ಏನನ್ನೊಂಜಿ ಶಿ ಮೆಗ್ಗೆನ ಸ್ನಾನ ಕೊರ್ದಿತ್ತೆ ಅಲಕ್ಕದ ಅಕ್ಕೇರಿ ಕಲೇನು ಮೈಕೆ ಲೈವ್ ಮಾತ ಬರ್ಪಕ ಯಾನ್ ಜಾಸ್ತಿ ಏರಿನ ಹೊರ ಹೆಂಗ್ ಕನೆಕ್ಟ್ ಆಡ್ ನಕ್ಲೇನ್ ಜಾಸ್ತಿ ಮೂಲ್ದಿದ್ದು ಪೂಜೆ ಮನ್ಪನಕ್ಲೇನ್ ಯಾನ್ಲ ಟೆನ್ಷನ್ ಮನ್ಪುಜಿ ನಿಜ ಟೆನ್ಷನ್ ಮನ್ಪರ ಬಲ್ಲಿ ಅಂಚಿ ಇಂಚಿ ಪೋಂದು ಬರೊಂದಿತ್ತೇರಿ ಯಾನ್ ಪೋತಿಜ್ಜಿ ಯಾನ್ ಮಸ್ತ್ ಮಸ್ತ್ ಮಂತೇನ್ ಸ್ವಂತ ಮೆಗ್ಗೆ ಇಜ್ಜೆ ಇಂಕ್ ಹಾರ್ಟ್ ಹಿಡ್ದಿಯ ಅದ್ರ ಬೊಕ್ಕ ನಾನು ಒಯ್ಲ ಏರ್ಲ ಬರ್ಸಿ ಲೈಫ್ ಬರ್ಪು ಯಾನ್ ಎನ್ನ ಮೆಗ್ದಿ ನಮಗೆ ಎನ್ನ ರಡ್ಡು ಅಮ್ಮ ಈತೇ ಪಂಡದುಲ್ಲ ಯಾನ್ ಐದು ಮಿತ್ತೆ ಇಂಕ್ ದಾಲ ಬರ್ಸಿ ಕೆಲವರು ಹೊಸ ಫ್ರೆಂಡ್ಸ್ ಆಗುವಾಗ ಹಳೆ ಫ್ರೆಂಡನ್ನು ಮರಪೇರು ನಿಜ ಅಕ್ಲೆ ಹೊಸ ತಿಕ್ಕನಾಗ ಪರತಕ್ಕಲು ಅಕ್ಲೆ ಒಯ್ಕ್ಲ ಲೆಕ್ಕ ಇಜ್ಜಿ ಪನ್ಪೆರತ ಒಂಜತ್ತು ಒಂಜಿ ದಿನ ಕುಂಟಿ ಮೈಪುಲ ಬೋರ್ಡ್ ಆಪುಂಡು ಒಂದು ಆ ಒಂಜಿ ಕಣ್ಣು ಸುಣ್ಣವಾರ್ದು ಬುಡದು ಬುಡ್ದಾತು ನನ್ನ ದಾದ ಪನ್ಪುನು ಏರ್ನಲ್ಲ ಪುದರ್ದ ಪ್ರೆಸ್ಟೇಜಿಂಗ್ ನಾವು ಹೊರ ಪಾತೇದಿನ ಉಂಡು ಕಿಬಿ ಕೇನು ಹಾಕೊಂಡೆನ್ನ ಕಿಬಿ ಈರು ದುಂಬು ಕವಿ ಆದಿತ್ತ ದಾಯಗಿ ಕಿಶೋರು ಕವಿ ದಾಯಗ್ಯಾ ಕವಿ ಆತಿಜಿ ಕುವೆಂಪು ಕೆಲವು ಡೈಲಾಗ್ ಬರನುಂಡು ಬರ್ಪುಂಡು ಅಂಚೆನೆ ಆಟೋಮೆಟಿಕ್ ಅದು ಬರ್ಪುಂಡು ಪಾತೇರ್ನಾಗ ಮನಸ್ಸು ಬೇಜಾರನ್ನಾಗ ಆಟೋಮೆಟಿಕ್ ಅದು ಪೂರ ಡೈಲಾಗ್ಲ ನಮ್ಮ ಬಿದೆ ಬರ್ಪುಂಡು ಅತಾಸ್ಮಿ ಅವಾಗ ಆಟೋಮೆಟಿಕ್ ಅದು ಬರ್ಪುಂಡು ಅವಾಗ ಬೋರ್ಡ್ ಬಂಡದ ಇಜ್ಜಿ ಬೇಜಾರನ್ನಾಗ ಪೂರಲ್ಲ ಬರ್ಪುಂಡು ಇತ್ತೆ ನಮಗೆ ನಮಗೆ ಉಂಡೆ ಪಗೇಲಿಡಿ ಎಂಕುಲು ಉಪ್ಪ ಎಂಕೋದೆ ಕಾಂಡೆ ಹಾಸ್ಪಿಟಲ್ ಪೋಪೆನಾ ಊಲ ಮಂಡ್ಯದ ತೊಂಜಿ ಅದಿತ್ತೆ ಪೂರ ಏನು ಕೂಲು ಏನನ್ನು ಯಾನೇ ಕಂಪ್ಲೀಟ್ ಕಂಟ್ರೋಲ್ಡ್ ಏನನ್ನು ಯಾನೇ ಕಂಟ್ರೋಲ್ ಮಂತೊಂದಿಲ್ಲ ಕಂಪ್ಲೀಟ್ ಕಂಟ್ರೋಲ್ ಮಂತೊಂದಿಲ್ಲ ನನ್ನ ವಿಷಯಗಳ ಪೋಪುಜಿ ಏರ್ನ ವಿಷಯಗಳ ಇಜ್ಜಿ ನಮ್ಮ ಪೂರ ಬುಡಿಯ ಏನು ಯಾನ್ ದುಮ್ಮೆ ಎಂಚೆತ್ತು ನನ್ನ ಲೈಫು ಅಂಚನೆ ಉಪ್ಪೆರ ಏನು ಟ್ರೈ ಬರೋದಿಲ್ಲ ಅಂಚ ಕಡ ಕೇಳಿಗೆ ಕೋಡೆ ಮುಂತಿನಲ್ಪ ಏರು ಅಚ್ಚು ನಕಲು ಬೈದೇರು ಕೋಡೆ ಅಚ್ಚು ಬೊಕ್ಕ ಶ್ವೇತ ಟೈಪ್ ಒಂದು ಎಂಚ ಏನೆಲ್ಲ ಕೆತ್ತನ ಮೋನೆ ಕವಿ ನಕಲು ಇತ್ತೀರು ಅಲ್ಪ ಬಲ್ಲ ಅಕುಲು ಹಾಲ್ಬಾಗ್ದ ಇಟ್ಟಿನಿಗೆ ಅಚ್ಚು ನಿಕ್ಲು ಹೋಲಿತ್ತಾರದೆ ಕೋಡೆ ಅಚ್ಚು ಯಾನ್ ಟ್ಯಾಬ್ಲೆಟ್ ಅಂಚೆ ಪೋತಿಜಿ ಮಾರೆ ಯಾನ್ ಇಲ್ಲಡೆ ಇತ್ತೆ ഞാൻ കൂടെ ലൈവ് 10 ಗಂಟೆ 10 ಗಂಟೆ ನೈಟ್ ಲೈವ್ ಹಿಡಿತೆ ಅಕ್ಕ ಕೇಳಿಗೆ
ಆರ್ಕೆಸ್ಟ್ರಾ ತಲ್ಪನ ಇಚ್ಚ ಅಂದು ಅಕ್ಕಳು 1 ಗಂಟೆನಾಗಿಲ್ಲ ಪೋತೆರಿಗೆ ಓಲು ಕುದ್ರಲಿಡ ಮಾ ಗೊತ್ತಿಜ್ಜಿ ಅಲ್ಲಿ ಇಜ್ಜಲ್ಲ ಲೈವ್ ಜನ ಬರ್ಪಲ್ಲ ಹಾಲು ಕೇಳಿದ ನಾನು ಬತ್ತಂಡ ಆರ್ಕೆಸ್ಟ್ರಾ ಸ್ವಲ್ಪ ಅವನ್ನ ಬಜ್ಜಿ ಉಪ್ಪಿ ದಾದೆ ಕಜಿಪು ತೆತ್ತಿ ಬುರ್ಜಿ ಗಂಜಿ ಬಂದಿತ್ತೇನಾ ಅಂಚ ತೆತ್ತಿತ್ತು ಅಮ್ಮಗಳು 2 ತೆತ್ತಿ ಬೈಪಾರೆ ಕೊರ್ರಿತ್ತನು ಕೊಡ್ತೆ ಬಕ್ಕ ಅಮ್ಮಗೆ ಡಿ ಪ್ರೋಟೀನ್ ಬರೆದು ಕೊಡ್ತೇರು ಆಮೇಲೆ ನಾ ಕೊಡ್ತೆ ಕೊರ್ದು ಮಾತಾಂಡು ಅವಳ ಕೊರಿ 2 ತೆತ್ತಿ ತಿಂದು ಆಮೇಲೆ ಉಪ್ಪು ಬರ್ಚಿದೆ ಅವಳು ಬಂಜಿ ಗಟ್ಟೆ ಯಾನ ಲೈವ್ ಆಪನಿ ಪೋಪಿನಿ చెప్పుని ಮಗಲಕ್ಕನ್ ಕಾಂಡೇನಿ ಅನ್ನ ನೀನು ಬರ್ಪಿച്ച് ಬಂತೀರಿ ಫ್ರೀ ಇತ್ತಿನ ಬರ್ಪಿച്ച് ಬೇಲೆ ಉಂಡು ಗೇತ ಅರೆಗು ಈಜಿನ ಗುರುವಾರ ಬರ್ಪುಂಗೆ ಯಬ್ಬಾ ಹೆಚ್ಚಿನ ಮಾರೆ ಔಷಧ ತುಲ ನೇ ಜೇಕೆ ತುಲೆ ಇರ್ನ ಫ್ರೆಂಡ್ ಬತ್ತೇರ್ ಗುಡ್ ನೈಟ್ ಪಜ ಪಾರ್ದೆ ಬರ್ಪಿನಿ ಜೇತಂದೆ ಬರ್ಪಿನಿ ಇತ್ತೆ ಕೇನ್ಯತ ವನಿತಾ ಆರ್ ಜೇಕೆ ಹಿರಿಯರುಂಡತೆ ಗೋಪಾಲಕೃಷ್ಣ ಕೇಂಡೇರಿ ಅನ್ನೊನ್ನೆ ಒಲೇರು ಎಂಚ ಉಲ್ಲಾರಿಗೆ ಪೂರ ಸೌಖ್ಯ ಈರೆಂಚ ಉಲ್ಲಾರು ಹಿರಿಯರು ಜನ ಕೇಂಡಿಯೇ ಜೇಕೆ ಅಲ್ಲ ಇರ್ನ ಫ್ರೆಂಡ್ ಬತ್ತೇರು ಗಡಿ ಬತ್ತಕೇನು ನಿಂತೀರು ಮಾರ್ಯಾರು ಒಲ್ಲೇರು 100 ವರ್ಷ ಆಯುಷ್ಯರಿಗೆ ಆಯುಷ್ಯ ಪಡವೆ 100 ವರ್ಷ ಆಯುಷ್ಯ ಬದುಕಲೆ ಆರು ಗುರುವಾರ ಬರ್ಪೆ ಬಂಡ್ಯಾನ ಆರು ಇನ್ನಿ ಬರ್ಪುಜರಿಗೆ ಗುರುವಾರ ಬರ್ಪೇರಿಗೆ ಅಂದು ಆರು ಬತ್ತಲಾನು ದಾದಿ ನಿದ್ರೆಡಿತ್ತಾರ ಅನ್ನು ಬಕರಾನ ಪಕ್ಕ ಪೊಬ್ಬುಜಿ ಎನ್ನ ಟಿಕೆಟ್ ಲೇಟ್ ಉಂಡುಗೆ ನಿಮ್ಮ ದೇವಿಡು ಬಂಡೇರಿ ಅಂಚ ಪೂಡ್ಚಿ ಅಂಚ ಬೇಗ ಪೂಡ್ಚಿ ಜೇಕೆ ಅನ್ನ ಅಡ್ಡ ಬೂರೊಂದೆ ಮಸ್ತ್ ಕೇಂಡೇರಿ ಅರೋಲೇರು ಯಾವಂಡೆ ಬರ್ಪೇರು ಅಂತ ಎಂತಿಲ್ಲ ಆಂಡ ಬರ್ಪೇರು ಜನ ಪೂಯಿನ ಅಂದು ಜೇಕೆ ಓ ಗೋಪಾಲ ಇನಿ ಇಂಡದೆ ಫ್ರೋಲೆಜ್ಜಿ ಬಂಡಲೆಜ್ಜಾರ್ನ ಪೋತೇರು ಪೂರ ಯಾನು ಬತ್ತೀನಿ ಡ್ಯೂಟಿ ಇತ್ತೆ ಒಂದೇ ಬತ್ತಿನಾರು ಲೈವ್ಗೆ ಬತ್ತಿನೇನಾ ಬತ್ತಿನಾರು ಲೈವ್ ಸೀದಾ ಬತ್ತೀನಿ ಪಾಪ ವನಿತ ಉಲ್ಲಲಿ ಟೈಮ್ ಮರೇನಾ ಎನ್ನ ಟೈಮ್ 9:30 ಯಾನುಲ್ಲ ಅಸ್ಮಿ ಉಲ್ಲಲ್ ಅಸ್ಮಿ ಮೇರುಂಡತ ಅನ್ನೆ ಆರು ಫಾರಿನ್ ಉಪ್ಪುನು ಕೀರೊಂದಿಪ್ಪು ಆರುಂಡತ ಅನ್ನು ಆರು ಫಾರಿನ್ ಉಪ್ಪುನು ಫ್ರೆಶ್ ಅದು ಬರ್ತೀನಿ ಲೈವ್ ಎಡ್ಡಾನು ಫ್ರೆಶ್ ಅದು ಬರ್ತೀನ ಸೂಪರ್ ಥ್ಯಾಂಕ್ ಯು ಅಸ್ಮಿತ್ ಥ್ಯಾಂಕ್ ಯು ಕಮೆಂಟ್ ಪಾಡಾವ ಎಂಕ್ ಏನು ತೂಪೆ ಆಯನ್ನು ಅಲ್ಲೇ ಅನ್ನು ಓ ಅನ್ನು ಪೂಜಾರಿ ಚಾ ಉಂಡಾ ಎಂಚೊಲ್ಲಾರಿಗೆ ನೇ ಅನ್ನು ಪೂಜಾರಿ ಕೇನ್ನತಾರು ಅಸ್ಮಿಗೆ ಏನತ ಎಂಚೊಲ್ಲಾರು ಬಂಡದು ಚಾ ಉಂಡು ಆವ ಈರುಂಡರ ಯಾನುಂಡ ಓಲಿಪ್ಪುನಿ ಏರಿಯಾನ ಅನ್ನು ಪೂಜಾರಿಯ ಆರ್ ಫಾರಿನ್ ಉಪ್ಪುನು ಆರ್ಮಿ ಸೌಖ್ಯ ಅಸ್ಮಿತ್ರಿ ಕನ್ನ ಉಂಡು ಅರೆ ಕನ್ನ ಚಾತ್ ಮುಲ್ಪಿನಿ ಲೈವ್ಗೂ ಕಣ್ಣುಂಡ ಹಾಲು ವನಿತಳದ ಹಾಲೆಜ್ಜಿ ಪುಳಿ ಮುಂಚುಂಡ ಪುಲಿ ಮುಂಚಿಗೆಯನ್ನು ಎಲ್ಲ ಶೋಭ ಮೂಲ ವನಿತನವಳು
പുളി മുഞ്ചുണ്ടല്ല ಹಿರಿಯನ್ ಚೊಲ್ಲರು ಸ್ಮಿತ್ ಹುಷಾರುಂಡಿರು ಚಾ ಉಂಡು ಬನ್ನಿ ಬನ್ನಿ ಫ್ರೆಂಡ್ಸ್ ಚಾ ಉಂಡಿಗೆ ಹೆಂಗೆ ಸತ್ಯ ಚಾ ಪನ್ನಾಗ ಹೆಂಗೆ ಆಸೆ ಆಪುಂಡು ಕನ್ನ ಬೋಡುಂದ ಈ ಜನ ಹಂಗೆ ಬತ್ತದುಂಡ ಸತ್ಯ ಹೆಂಗೆ ಈ ಚಾತ ಮರ್ಲು ಬತ್ತದ ಇತ್ತಡವ ಗಡಿ ಗಡಿ ಬರ್ಪುನು ಚಾ ಉಂಡ ಕೇನಾಗ ಎನ್ನ ಮೈಂಡ್ ಉಂಡತ್ತ ಒಂತ ಟೆನ್ಷನ್ ಅದಿತ್ತಿನ ಹೊರ ಎನ್ನು ನ್ಯಾನು ಹೆಂಗೆ ಚಾ ಬೂಡ ಬಾಜೆಲನಾಗ ಬೆಚ್ಚ ಬರ್ಕಂದ ಆಪುನು ಚಾತ ಎನ್ನು ಮೇರೆ ಬರ್ಪೇನೆ ಸರಿ ಆಪುನು ಕನ್ನಲಾವ್ ಚಾತ ಬಡಿಜ್ಜಿ ಇರ್ನವನಿ ನೆಟ್ವರ್ಕ್ ಎನ್ನ ನೆಟ್ವರ್ಕ್ ಸರಿ ಉಂಡು ಎನ್ನ ಸರಿ ಉಂಡು ನಾನು ಮಾತಾಡಿಲ್ಲ ತೋಜೊಂದುಲ್ಲ ಶೋಭಾ ಬಲೆ ಬಲೆ ಚಾದ ಬೈಕ್ ಸಮೋಸ ಅಂಬರೀಷ್ ಚಟ್ಟಂಬಡೆ ಅಂಬರೀಷ್ ಏರು ಅಂಬರೀಷ್ ಪಂಡ ಉಂಡು ಬಲೆ ಬಲೆ ಫ್ರೆಂಡ್ಸ್ ಇರಿಗೆ ಸಭಾ ಚಾ ಪರ್ಪೋಡು ಭಾರತಿ ಮ್ಯಾಮ್ ಇಜ್ಜಿ ಎಂಕ್ ಎನ್ನುಂಡಿ ಗಡಿ ಗಡಿ ಅವಂದು ಎಂಕ್ ಆಲ್ ಬಂಡಲತ ಅಂಬರೀಷ್ ಏರಿಯೇ ಅಸ್ಮಿ ಬಂಡೇನಿ ಸಮೋಸ ಅಂಬರೀಷ್ ಉಂಡಿಗೆ ಅಂಬರೀಷ್ ಬಂಡ ಈ ತಡಕ್ಕೆ ದಿನ ತಿನ್ನರೆ ಹಿಂಗೆ ಅಂಬರೀಷ್ ತಿನ್ನೋಡೆ ಅಂಬರೀಷ್ ಬೋಡೆ ಇಂಕ್ ಅಸ್ಮಿ ಹೆಂಗೆ ಅಂಬರೀಷ್ ಬೋಡು ಹೌದಾದ ತಿನ್ನರ ತೋಡೆ ಅಂಬರೀಷಿಗೆ ಹೆಂಗೆ ಅಂಬರೀಷ್ ಬೋಡೆ ಹೆಂಗೆ ಗೊತ್ತಿಜ್ಜಿ ಹೆಂಗೆ ತೋಡು ಮಾತ ಬತ್ತೇರು ಪೂರ ಬತ್ತೇರು ಕಿಶೋರು ಅಂಬರೀಷ್ ತೂತಾರ ತಿನ್ನಾರ ಅಂಬರೀಷ್ ತಂಪಡೆಗೆ ಅಲ್ಲಿ ಪಂಡಿದೆ ಅಂಬರೀಷ್ ಚಟ್ಟಂಬಡ ಯಾರಾಯ್ಕೆ ಏನಂದಿನ ಅಂಬರೀಷ್ ಹೆಂಗೆ ಬೋಡು ವಿಷ್ಣುವರ್ಧನ್ ಕೊರ್ಪ ವಿಷ್ಣುವರ್ಧನ್ ಕೊರ್ಪ ಸರಿ ಹೆಂಗೆ ವಿಷ್ಣುವರ್ಧನ್ ಕೊರಿ ಅನ್ನ ಪುದರ್ ಅರ್ನ ಬಡಿದಿನ ಪುದರ್ ಭಾರತಿ ಅಂಬರೀಷ್ ಬರ್ಚಿ ಅಂಬರೀಷ್ ಹೊಸ ತಿಂಡಿ ಅಂಬರೀಷ್ ಹೆಂಗೆ ಪನ್ನಗ ಸತ್ಯ ಅವು ಕಮೆಂಟ್ ಓದಿಲ್ಲ ಅಂಬರೀಷ್ ಚಟ್ಟ ಮಾಡ ಯಾರೇನು ಹಿಂಗೆ ಅಂಬ ಈ ಥರ ಪೂರ ತಿನ್ನ ಟ್ರೈ ಮಂದೆ ಅಂಬರೀಷ್ ಬರ್ಬಿನ ತಿನ್ನಾರ ಹಿಂಗೆ ಬೋಡು ಹೆಂಗೆ ಗೊತ್ತಿಜ್ಜಿ ಕೂಗೆ ವನಿತಾ ದಾದಯ ಏನ್ ಪೋಪೆ ಮುಲ್ಪ ಕುಲಕ್ಕ ಅಕ್ಲಿ ಪಾತೇರ್ವೀರ್ ಬಾಯ್ ಇದಾದ ಜೋಬ ಪಾತೇರ್ಲದು ಪಾತೇರ್ ಅಮ್ಮ ಅನ್ನ ಬೊಕ್ಕ ವನಿತಾ ನಮ್ಮನು ಗೆಲ್ಪುನಲ್ಲಿ ಇಜ್ಜಿಗೆ ಪಾಪ ವನಿತಾ ದೂರಚ್ಚೆ ಶೋಭಾ ಅಲ್ಲಿ ಮಾತಲ್ಲ ಕುಟು ಪಾತಿರೊಂದಿಲ್ಲ ಅಲ್ಲಿ ಯಾನೊಂಜಿ ಬೊಟ್ಟ ಚಾ ಬರ್ದು ಬರ್ಪೆ ಇಜ್ಜಿ ಇರೊಂಜಿ ಗ್ಲಾಸ್ ಪೂರ ಬರ್ಲಿ ಗಡಿ ಗಡಿ ಬರ್ದು ಮುಲ್ಕೆ ನೋಡ್ಸಿ ಈ ಜನ ಶೋಭನಿಲ್ಲ ಪೋಲೆ ಚಾ ಬರ್ರೆ ಅಲ್ಲಿ ಗಡಿ ಗಡಿ ಚಾ ಬರ್ಬೋಲ್ ವನಿತಾ ಮ್ಯಾಮ್ ಪನ್ನೋಳು ಶೋಭನಿಲ್ಲ ಪೋಲೆ ಅಲ್ಲಿ ಗಡಿ ಗಡಿ ಇದೆ ಗೊಂಜಿ ತಪ್ಪಲೆ ಬಂತು ಇಪ್ಪಲ್ ಚಾ ಇದನ್ನ ಕೊಡಪ್ಪ ನಡೆದು ಇಪ್ಪಲ್ ನಮಕ್ ಬುರ್ಚಿ ಶೋಭಾ ನಮಕ್ ಬುರ್ಚಿ ಇದೀಗ ಸುದೀಪಾವ ಹೆಂಗಾವ ಅಮ್ಮ ಸೋಳ್ಳೆ ಆಂಡಲ ಬೆಸ್ಟ್ ಆಕ್ಟರ್ ಫಸ್ಟ್ ದ ಏನ್ ಕೇಂದ್ರ ಶೋಭನ್ ಅಂದು ಬತ್ತಿನ ಕೇಂಡ ಕವಿ ಅಲ್ಲ ಪೋಯಾಲ್ ನಮ್ಮ ಬರಂದಿನ ಕ್ರೇನು ನಮ್ಮ ಕೇನುಜ ನೀರು ನಮಸ್ತೆ ಅಕ್ಕ ಸತಿ ನಮಸ್ತೆ ಅಕ್ಕ ಬತ್ತೇರು ಶೋಭಾ ಮ್ಯಾಮ್ ಪಾತೇರು ಜೇರು ನಮಡ ಪೂರ ಅಂದಂದು ನಮಸ್ತೆ ಬಲೆ ಒಂಜಿ ಲೈಕ್ ಕೊರ್ಲೇವೆ ಸತೀಶ್ ನಿಮಗಾಗಿ ದೇವರಾಜ ರಾಜಕುಮಾರ ಟೈಗರ್ ಪ್ರಭಾಕರ್ ಅನ್ನವನ್ನ ಪುಲಿ ಮುಂಚಿಂಡು ಸಂಡೆ ಬಲೆ ಎಂಕಿ ಏರ್ಲ ಎಂಕ್ ಹಿಂದಿ ಪಿಕ್ಚರ್ಡ್ ಅಂಬಿ ಇಷ್ಟ ಏರ್ ಗೊತ್ತುಂಡ ಸುನಿಲ್ ಶೆಟ್ಟಿ ಇಷ್ಟ ಎಂಕ್ ಫೇವ್ರೆಟ್ ಹೀರೋಯಿನ್ ಎಂಕ್ ಏನು ಇಷ್ಟದ ಪಿಕ್ಚರ್ ದಡ್ಕನ್ ನನ್ನ ಹೊರ ಬತ್ತಿನ ಕುಲೊಂತೆ ಪೊರ್ತು ಆಂಡಲ ಬತ್ತದು ಪೋಪ ಅಕ್ಕಲ್ಡ ಪಾತೆಂಡ ಕುಲ್ಲು ಪಾತೆರಡು ಶೋ ಮಾತಾಡಲ್ಲ ಇರಿಗೂ ಕನ್ನ ಟೆನ್ಷನ್ ಅಂದರೆ ಕನ್ನ ಚಾತವೇ ಟೆನ್ಷನ್ ಎಂಕ್ಲ ಇಷ್ಟ ಹೆಂಗೆ ಮಸ್ತ್ ಇಷ್ಟ ನಿಜ ನೀರು ದೋಸೆಗೆ ಅಲ್ಲೊಂದು ಯಾರು ಬರ್ತಿರತ್ತ ಸತೀಶ್ ಓಲರ್ ಒಂಜಿ ಲೈಕ್ ಕೊರ್ಲೇತ ಉಂಡ ಕನ್ನ ಚಾ ಉಂಡು ಮಾಲುಂಡ ಮಾಲುಜಿ ಈರ್ ಕನ್ನ ಚಾ ಬರ್ನ ಮಾಲುಜಾರ್ ಮಾಲುಜಿ ಮಾಲುಂಡಾಗೆ ಮಾಲುಜಿ
ಸರ್ತ ಉಂತಿಲ್ಲ ದಾಲಾಪಜಿ ಆರ್ಕೇನಿ ಮಾಲುಂಡಾಲ್ ಮಾಲುಜಿ ಎಂಕ್ಲಿಗ್ ವೆಜ್ ಅಕ್ಕ ದಾಲ ಸುಕ್ಕ ಇಜ್ಜಿ ಶೇ ಪಾಪ ಶೋಭಾಗಿತ್ತು ಶೋಭಾ ಬರಿತ ಹೊಟ್ಟೆ ಇಟ್ಟು ಕಂತು ತಿನ್ ಪಿರೋಡು ತಿನ್ ಪನೊಚ್ಚೆ ಇಡಲ್ಲ ಕಲಿ ಉಂಡ ಆಂಡ ಕಲಿತ ನೆನಪು ಬಂತಾನ ನಾನು ಅನ್ನು ಅನ್ನೆ ಬಿಡ್ಪುಜೇರಿ ನಾನು ಏತು ಬೋಡು ಮಾಲು ಕಲಿ ಉಂಡ ಆಂಡ್ ಸುರು ಕನ್ನಾಂಡು ಚಾಂಡು ಮಾಲುಂಡಗೇಂಡಿರು ನನ್ನ ಕಲಿ ಉಂಡ ಕೆಂಪು ಪೆಟ್ರೋಲ್ ಉಂಡು ಆರು ಕನ್ನ ಚಾಪನ್ಪನೆ ಉಂಡತ ಆರು ಮಾಲ್ಕೇನಿರು ದೈಕ ಕೆಂಪುದ ಪಪ್ಪಿನ ಉಂಡಾಲು ಇತ್ತಾಲು ಸೋಮ ಪಂಡಾಲು ಕೆಂಪುದ ಪೆಟ್ರೋಲ್ ಉಂಡುಗೆ ಪೂರ ಉಂಡುಗೆ ಪೂರ ಕಂತು ಕೊರ್ಲ ಕಲಿಪರ್ದು ಬೆಗಪು ಕಲಿಪಂಡ ಬೆಗಪುನ ವನಿತನ ಡೇ ಬರ್ಪುಂಡುಗೆ ಬೇಗಪುನ ಕೋಡೆ ಬತ್ತಿನಕುಲು ಇನಿಲ ಬರಡು ಅಂದು ನಮ್ಮ ಪ್ರೋ ಇಜ್ಜೇರು ಅಪ್ಪ ಬತ್ತಿತ್ತೇರು ಪ್ರೋ ಇಜ್ಜೇರು ಇತ್ತೆ ಯಾರು ಸತೀಶ್ ಬತ್ತೇರು ಆರ್ಲ ಹಾಯ್ ಅಕ್ಕ ಬಂದಿರ್ಬೋದು ಲಾಸ್ಟ್ ಮುಟ್ಟ ಇನಿ ಶಾಪ್ ಬರ್ರೆ ಬಂದಿತ್ತಾರೆ ಬರ್ವೇರು ಪೆಟ್ರೋಲ್ ದೇ ಪರ್ರೆಗ್ ಬೊಕ್ಕದಕ್ಕೆ ಇದು ಕೆಂಪುದಕ್ಕೆ ಮಾರತ್ತೆ ಈಗ ಪೆಟ್ರೋಲ್ ಉಂಡಗೇನು ಅಜ್ಜಿ ನಂಬರ್ ಇದು ನಂಬರ್ ಬಲ್ಲಿ ಅಜ್ಜಿ ಒಂತೆ ಬರ್ಪಿನಿ ಒಂತೆ ಪೋಪಿನಿ ಆ ಕಾರ್ ಸೀಟ್ ಬಿಲಿಬಾರ್ದಿರಾ ಅಂದ ಅಜ್ಜಿ ಅತ ಶೋಭಾ ಪೆಟ್ರೋಲ್ ಬರ್ರೆಗಿ ಬಕ ಗಾಡಿಗೆ ಮೈ ಬರೆಗ ಬಾಯ್ ಅಸ್ಮಿ ಪೂಪಿದಾಡ್ನಿಗೆ ಬಾಯ್ ಡ್ಯೂಟಿ ಉಂಡು ಪಾಪ ಅನ್ನೊನ್ನ ಬೊಕ್ಕದಾದ ಬೋಡು ಯಾನು ಬರ್ಪೆ ಓಕೆ ಪೋದ್ಬಲ್ಲ ಆರಾಮ್ಸೆ ಒಂತೆ ಬಿಸಿ ಓಕೆ ಅಸ್ಮಿ ಬಾಯ್ ಅನ್ನೆಗೆ ಬೋಂಡ ಬೊಡಿಗೆ ಬೋಂಡ ಬಾಯ್ ಟಾಟಾ ಬಾಯ್ ಅಲ್ಲೇ ಟಾಟಾ ಪನ್ಪುಜಾರಾ ಶೋಭಾ ಅಸ್ಮಿಗೆ ಟಾಟಾ ಪನ್ಪುಜಾರಾ పోయేరు పూరా ಟಾಟಾ పోయేరుಗೆ ಪೂರ ನಮ್ಮ ಯಾನ್ ಈತ್ ಎನ್ನು ರಾಜೇಶ್ ಕಟೀಲ್ ಹೊರపోయారు ಓಲಾರ್ ಆಯ್ ಯಾನೆನ್ನು ನಮ್ಮ ಡ್ರೈವರ್ ಇರ್ತಿರದು ಆಟೋ ಡ್ರೈವರ್ ಆರಿಜ್ಜೇರು ಎಂಕ್ ಬ್ಲೂ ಇಜ್ಜಿಂದ ಅಂಚ ಡಿ ಪಿ ಝೂಮಾ ಪೂಜಿ ಏರ್ನಲ ಅಂದ ಅದು ಗೊತ್ತುಂಡ ನಮ್ಮ ಮೇರಿಜ್ಜಿರತ್ತ ಎಡ್ಡೆ ಉಂಡು ದಾದ ಎಡ್ಡೆ ಪುಂಡು ನಮ್ಮ ಗೀತ ಡ್ರೈವರ್ ಇಜ್ಜಿ ವಿಮಾನ ಬರ್ತನ್ ಶೋಭಾ ಅಚ್ಚನ ಕಾಲ ಇಲ್ಲದ ಮಾಡದ ನಿತ್ಯ ಬೋಂಡು ಅಂದು ಗೀತ ಇಜ್ಜಿಯ ಪಾಪ ಸುಮಾರು ಸಮಯ ಉಂಟು ಬರಂದೆ ಏರಂದೆ ಗೊತ್ತಾ ಒಂದಿಜ್ಜದ ಇಂಕ ಗೀತ ಸುದ್ದಿ ಇಜ್ಜಿ ಕವಿ ಇತ್ತಲು ಅಲ್ಲಿ ಪೋಯಲ್ಲ ಅಲ್ಲಿ ಕಾಯ್ಕರ್ ಬ್ಯಾನಿಗೆ ಕೋಡೆ ಕುತ್ರೋಳಿಗೆ ಬಯ್ಯ ರಾತ್ರಿ ಫುಲ್ ಇತ್ತಿರಿಗೆ ಅಕ್ಕಳು 1 ಗಂಟೆ ಮಟ ಅಚ್ಚ ಬೇರೆಗೆ ಉಲ್ಲರ ಏರ್ಲ ಉಲ್ಲೇರು ಮಾತ ಉಲ್ಲ ಯಾನುಲ್ಲ ಶೋಭ ಉಲ್ಲಾಲು ವನಿತಾ ಉಲ್ಲಾಲು ಅತ್ತಿ ಅಕ್ಕ ದಾನೆ ದಾದಾ ಅಂಡು ದಾದಾ ಶೋಭಾ ದಾದಾ ಅಂಡು
ಹೌದಾದ ಪನ್ ಪೂರಲ್ಲ ಪೂರಲ್ಲ ಏಪಲ್ ಬರ್ಪನಾಕ್ ಲಿಂಕ್ಲ್ ಇಲ್ಲ ಮಾತ ಟೆನ್ಷನ್ ಮನ್ಪುಡ್చి ಯಾನಿಕೆ ನೀ ಎಕ್ಕಡ ದಾದ ಶೋಭಾ ಒನಸಿಗೆ ದಾದ ಉಂಡ್ಗೆ ಎಂಕ್ ಬುರ್ಜಿ ಎಗ್ ಬುರ್ಜಿ ಬಕ ಗಂಜಿ ಖಜಾರ್ತೆ ಗಂಜಿಲ ತೆತ್ತಿ ಬುರ್ಜಿ ಯಾವಜಾ ದಾದ ಶೋಭಾ ತಾಯಿ ಬರ್ತು ಸೇರ್ತೀನಿ ಬರ್ಚಿ ಬಿಡು ಬೇ ಬುರ್ಜಿಯ ಕೋರಿ ಮಾಂಸ ಇಜ್ಜಿನಿ ಬುರ್ಜಿ ಯಾವ ಗಂಜಿಗೆ ಲಾಯ್ಕ ಪುಡಿ ಬುರ್ಜಿ ವಾರ್ದು ಒನಸ್ಮನ್ ಪೇರ ಹಿಂಗೆ ಬಕ್ಕ ಏರಿಯಾ ಆಸ್ಪತ್ರೆ ಬಂದಾಗನೇ 4-5 ಗಂಟೆ ಆಯ್ತು ಮೆಗ್ದಿತ್ತಲ್ಲ ಒಂತ ಕೋಡದ ರಸಿ ಇತ್ತು ನೈಟ್ ಉಂತಲ್ಲ ಅಲ್ಲ ಬಕ್ಕಿತ್ತ ರಾತ್ರಿ ಬುರ್ಜಿ ಮಂತಾನು ಅವನ್ ಪೇರಕು ದಾಯ ಬುರ್ಚಿ ಶೋಭಾ ನಮಕ್ ನಮ್ಮನೆ ಉಲ್ಲತ ಏರ್ಲ ಉಲ್ಲೇರ್ ಪಂಡದ ಯಾನ್ ಯೂಟ್ಯೂಬ್ ಚಾಲ್ ಮಂತಿನತ್ ಏರ್ ಬರ್ಪೇರ್ ಪಂಡದ್ಲತ್ ಏರ್ ಬತ್ತಿಜನ ಎಂಕ್ ದಾಲ ಬೇಜಾರಿ ಶೋಭಾ ದಾಯ ಪಂಡ ಯಾನ್ ಬಿಡು ಶೋಭಾ ಅವು ಮಂಡೆಡು ಬತ್ತನ ಮಂಡೆ ಹಾಳಾಪ್ ನಿಂತು ಇದೇ ಬುರ್ಚಿ ಹಾಕಿ ಬುರ್ಚಿ ಬಿಡು ಓಡಿಗಡಿ ನಮಕ್ ಬುರ್ಚಿ ಶೋಭಾ ನಾನು ಪಾತೇವ್ ಜಾ ವಿಷಯ ನಾನು ಯಾಪ ಮನಸ್ಸು ತಿತ್ತೇನ ಒಕ್ಕ ಇಂಕ್ ಬುರ್ಚಿ ಗಂಜಿಗೆ ಪೆಲ್ಲಕಾಯ್ದ ಚಟ್ನಿ ಎಡ್ಡೆ ಹಾಕೊಂಡು ಶೋಕಾಪುಂಡ ಬರ್ಸ ಉಂಡ ಇಜ್ಜಿಯ ವನಿತ ಬರ್ಸ ಇಜ್ಜಿ ಕೊಡಾಣ ಒಂಚೂರು ಇತ್ತು ನಂದು ಇನಿ ಇಜ್ಜಿ ಯಾನ್ ಪಾಪದಲ್ಲದೆ ಇತ್ತೆ ವಾ ಬರ್ಸೆ ಅಮ್ಮ ವನಿತಾಗ ಜೋರು ಬರ್ಸ ಗುದ್ದುಂಡ ಅಂತ ತಿಳಿಲ್ ಮಿಂಚಿ ಅತ್ತ ಶೋಭಾ ಯಾನ್ ಪಾಪದಲ್ಲಿಯ ಎಂಡ ದಾಲಜ್ಜಿ ಯಾನ್ ಬಾಡಿಗೆ ಇಡುಪ್ಪುನಿ ಸ್ವಂತ ಇಲ್ಲಿತ್ತೇನ ಮಾತ ಗೆಂತದು ಬಾಡಿಗೆ ಇದ್ದ ಇಲ್ಲದಕ್ಲೆ ನೀ ಏರ್ಲ ಗೆಂಪುಜೇರಿಯ ಆಕಲ ದಾಲ ಇಪ್ಪುಜಿ ಎಂಕಲ ಮನಸ್ಸು ಎಡ್ಡೆಂಡು ಮೂಲು ದೊಂಬಿ ಅವಳು ದೊಂಬಿ ಇಪ್ಪುಜಿದಲ್ಲ ಮಲ್ಪ ಬರ್ಪುಂಡು ಮಾರ್ರೆ ಬರ್ಸ ಬರ್ಪುಂಡ್ಗೆ ವನಿತಾನವ್ರು ಎಂಕಲ್ ನೋಡು ಬರ್ಸ ಇಜ್ಜಿ ಇತ್ತೆ ಕುಸಿಟುಲ್ಲೆ ಮಾರ್ರೆ ಮುಳ್ಳು ದೊಂಬು ಮೌಲ್ಲ ದೊಂಬು ಆ ಮುಳ್ಳ ದೊಂಬುಂಡು ಎಡ್ಡ ದೊಂಬು ನೆಟೆ ವನಿತಾಗ ಬರ್ಸಗೆ ಏರಂಜ ಐತರ ಮುಟ್ಟ ಎನ್ನ ಮಗೆ ಉಳ್ಳಿ ಮಿಗ್ದಿನ ಮಗೆ ಉಳ್ಳಿ ಆಡ ರೀಲ್ಸ್ ಬಂತೊಂದು ಎಲ್ಲ ಸುರತ್ಕಲ್ ಅಮ್ಮನ ಮರ್ದಲೆ ತಂಬೋಡು ಎಲ್ಲ ಕೂಡ ಡ್ರೆಸ್ಸಿಂಗ್ ಆವೋಡು ಅಲ್ಲೇ ಜೈಕೆ ಇರ್ನ ಫ್ರೆಂಡ್ ಎಕರ್ದಿಂಚಿಕೆ ಏನೊಂದುಲ್ಲೇರು ಬತ್ತೇರೆ ಅನ್ನೆನ್ನೆ ಬಂದರು ಅಣ್ಣ ಬಂದರು ಇದೀಗ ಆಪುಂಡು ಇಲ್ಲು ಟೆನ್ಷನ್ ಮಲ್ಪೊಡ್ಚಿ ಜೇಕೆ ಅನ್ನ ನಮಸ್ಕಾರ ಆವು ಯಾ ಮನ್ಪೆ ಒಂತ ಒಂಚೂರು ಒಂಚೂರು ಡಲ್ಲಾಯ ಅಪ್ಪೆ ಕೈ ಬಿಡಯಲು ಮೆತ್ತೆರ್ಪಲು ಲಕ್ಕದುಂತುವೆ ಒಂಚೂರು ಎನ್ನ ಅಮ್ಮ ಒಂದು ಸರಿಯಾವಡು ಹಠ ಕಾಡ ಲಕ್ಕದುಂತುವೆ ಒರೇನೆದುರು ತರ ಬಗ್ಗದು ಉಂತು ನೆರ್ದು ದಾಲ ಎಜ್ಜಿನಲ್ಲ ತರದೆರ್ತದು ಉಂಟೋಡು ಅರ್ಥಣ್ಣ ನಮ್ಮ ದಾಲ ಎಜ್ಜಿನಲ್ಲ ನಮ್ಮ ದಾಲ ಆಪುಜಿ ಪಂದು ಎಣ್ಣೆಲ ಬೆಲ್ಲಿ ದಾಲ ಆಪುಂಡು ಪಂದು ಎನ್ನೋಡು ಐಕೋಸ್ಕರ ಅನ್ನಲ್ಲ ತರದೆರ್ತದು ಉಂಟೋಡು ಐಕ್ ಉಂತುವೆ ಜಸ್ಟ್ ಒಂದೇ ದಿನ ಯೂಟ್ಯೂಬ್ ಬಿಡತ್ತು ಯೂಟ್ಯೂಬ್ ಉಪ್ಪುಂಡು ತೂಕ ಏನು ಎನ್ನ ಬೇತೆನ್ನಿದ ಅದೆಲ್ಲ ಮನ್ಪುಡು ಬಂದುಲ್ಲೆ ದೇವರ ಎತ್ತವಡು ಬೊಕ್ಕ ದಾದ ಅಂದ ಆಯ್ ಬೊಕ್ಕ ಬನ್ಪೆ ಕೆಲ್ಸಕ್ಕೆ ಪೋಲೆ ಕೆಲಸ ಪೋಡಿ ಅಂತ ಕೆಲಸ ಪೋಡು ಕಾಂಡೆ ಪೋದು ಬಯ್ಯ ಬರೋಡು ಮಸ್ತ್ ಫ್ರೆಂಡ್ಸ್ ನಕ್ಲು ಬೋಡಿಯ ನಮ್ಮಲ್ಲಿ ಎತ್ತುಕೇನಾರೆ ಫ್ರೆಂಡ್ಸ್ ಇತ್ತು ನೆಂಡು ಮಸ್ತ್ ಯಾನೇ ಬುಡಿಯೆ ನಾವು ಪೂರ ಎಡ್ಡೆ ಜನ ಫ್ರೆಂಡ್ಸ್ ಬುಡ್ಚಿ
എനിക്ക് ഫ്രണ്ട് പണ്ട് ಇಂಚೊಪ್ಪರು ಬಂಡ ಎನ್ನ ಕಷ್ಟ ಸುಖಟ್ಲ ಒಪ್ಪೋಡು ಎನ್ನ ಪಂಡ ಯಾನು ಜಾಸ್ತಿ ಪಾತೆರ್ ನಾಲು ಪಾತೆರ್ದು ಅರ್ಧಡು ಬುಡ್ಪೇರತ್ತ ಪಾತೆರ್ನ ಪುರ ಅಂಚಿನ ಅಕುಲು ಬುಡ್ಚಿ ಅನ್ನ ನಮಸ್ತೆ ದೇವರೇ ಮಸ್ತ್ ಪಾತೆರ್ನ ಅಕುಲು ಬೋಡು ಎನ್ನ ಮನಸ್ಸು ಎನ್ನ ಲಕ್ಕನೆ ಒಪ್ಪೋಡು ಯಾನ್ ಎಂಚೊಲ್ಲ ಅಕುಲು ಅಂಚೆನೆ ಒಪ್ಪೋಡು ಎನ್ನ ಸರ್ ಎನ್ನ ಬರ್ತೇನೆ ಬಾಕಿ ಪುರ ಗೊತ್ತಾನೆ ಕನ್ನ ಬರ್ತೇನೆ ಅನ್ನ ಕನ್ನ ಬೋಡ ಕಂದು ಮುಲ್ದೀಪೆ ಬರೀ ಚೌಲಕ ಬರ್ಲೇವೆ ಕೆಲಸಗೂ ಪೋಲೆ ಪೂರ ಸಮಾಪುನ್ ಖಂಡಿತ ಅಮ್ಮನೊಂಜಿ ಕ್ಲಿಯರ್ ಆವಡು ಇನ್ನೊಂಜಿ ತಿಂಗಳು ಪಾಡು ಇಂದು ಸೆಪ್ಟೆಂಬರಾ ಅಕ್ಟೋಬರಾ ಈರು ದಾಯೆ ಪನ್ಪುನಿ ಬಾಡಿಗೆ ಅಂತ ಇತ್ತಿನೇನು ಪನ್ಪುನಿ ಶೋಭಯಾನು ಎಂಕ್ ಸ್ವಂತ ಇಜ್ಜಿ ತೂಕ ಎನ್ನು ಬಾಡಿಗೆ ಹಿಡ್ಕೊಂದಿನಕ್ಕೆ ಯಾನ್ ಬಾಡಿಗೆ ಸ್ವಂತ ಮನೆಯಲ್ಲಿ ಇಲ್ಲುತ್ತದೆ ನಾನು ದಾಲ ಮಂತದಲ್ಲಿ ಯಾನ್ ಬಾಡಿಗೆ ಹಿಡಿಪುನು ಎಂಗಿಲ್ಲ ಒಂಜಿ ಲೋಟೆ ಕನ್ನಚ್ಚ ಸಕ್ಕರೆ ಜಾಸ್ತಿ ಬಾಡ್ಲೆ ಅದಕ್ಕೆ ಜಾಸ್ತಿ ಉಂಡಿ ಚೌಲಿ ಆಯ್ರ ದೀತೆ ಬುಕ್ಕ ಪರ್ಲೇವೆ ಇರ್ ಬಲೇವೆ ಇರಿಗೆ ಚೊಂಬುಡು ಮಂತ್ ಕೊರ್ಪೆ ಇನಿ ಹತ್ತನ ಎಲ್ಲ ಸ್ವಂತ ಇಲ್ಲ ಮನ್ಪ ಎನ್ನ ಕಾರ್ಡ್ ಯಾನು ಉಂಟು ಭಾರಿ ಆಸೆ ಉಂಡು ಏರಿಗ್ಲ ತರ ಬಗ್ಗದು ಉಪ್ಪರ ಬಲ್ಲಿ ಬಂಪಿನ ಆಸೆ ಉಂಟು ಅಪ್ಪೆ ಬಿಡೆಯರು ತರ ಬಗ್ಗ ಅಮ್ಮ ಒಂಚೂರು ಹುಷಾರವಾಡು ಅಮ್ಮಗ ಪಂಡ ಏನು ಬೇಲೆ ಪೋಂಡಲ್ಲ ಅಮ್ಮ ಪಾರ್ದು ತಿನ್ನು ಇತ್ತೆಲ್ಲ ತಿನ್ಕೊಂಡು ನಾನು ಒಂಚೂರು ಅಲ್ಪ ಬರೀಟ್ ಇನ್ಫೆಕ್ಷನ್ ಆದನದ ಒಂಚೂರು ಕ್ಲಿಯರ್ ಆವಡು 15 ದಿನ ಚೊಂಬುದಾಗಿ ಪರ್ರೆಗಿರೆಗಿ ಕನ್ನ ಚಾಯಿರೆಗಿ ಚೊಂಬುಡು ಮಂತು ಶೋಭಾ ಮಾಡಿದ್ದ 15 ದಿನ ಅವಡು ಶೋಭಾ ಅಮ್ಮ ಒಂಚೂರು ಕ್ಲಿಯರ್ ಆಯರ್ ಬಂದು ಗೊತ್ತಾಡ ನಾನು ಕುಡ್ಲ ಪೋಪೆ ಅಮ್ಮ ಹುಷಾರಾಪೇರು ಖಂಡಿತ ಭರವಸೆ ಎಂಕೊಂಡು ಏರ್ ಕೈ ಬುಂಡಲ ಏನ್ ನಮ್ಮಿನ ದೇವಿನ ಕೈ ಬಿಟ್ಟಿದ್ದೇರು ಹೆಂಗೂರ್ಚಿ देखिए अभी को सिके उनको इस पार्ट ನೆಕ್ಸ್ಟ್ ಸ್ಟೇಜ್ ಲೈವ್ ಜನ ಬರ್ತಿದ್ದ ಹಿಂದೇನೆ ನಂಬುರ್ಚಿ ಒಂಜಿ ಬೇಲೆ ತುಲೆ ಲೈವ್ ಬತ್ತು ನಾವು ವಿಷಯ ಇಂಕ ನೆಟ್ಟು ಬರ್ಪುಣ್ ಬಂಡದ ಆ ಸೈಡ್ ಇಜ್ಜಿ ಶೋಭಾಯನ ఒక ಬಿಸಿ ಇಪ್ಪರ್ ಬಯ್ಯಗೆ ಲೈವ್ ಬರ್ಪೆ ನಾವು ಏರ್ ಬಂಡಲಿಗೆ ಏನುಜಿ ಏತು ಜನ ಬರ್ಪೇರ ಅದು ಜನ ಈತ ನಿಕುಲ್ ಮಾತ ಬರಂದಿಜ್ಜಾರ ನಿಕುಲ್ ಪಾತ ಇರ್ದಿಜ್ಜಾರ ಅಂಚೆನೆ ಅವಳು ಅಂಚೆನೆ ಅವು ಕಾಣಿದ ಬೈ ಬಿಟ್ಟು ಬೇಲೆ ಮಂತ್ ಬರ್ತನ ಬಯ್ಯ ಒಂದು ಲೈವ್ ಮಂತದು ಎನ್ನ ಮನಸ್ತ ಬೇನೆ ಯಾನ್ ಬೇಲೆದ ದಾದಾಂಡು ಅವು ಎಂಕ್ ನಿಕುಲು ಉಲ್ಲಾರತ್ತ ಪಂಡ್ರೆ ಯಾನ್ ನಾವೇ ನಿಕಲ್ಲ ಶೇರ್ ಮಾಡ್ಬೋಡು ಬೇಲೆ ಪೋಯಿನ ಇಂಚಾಂಡು ಅಂಚ ಒಬ್ಬರ ಶೇರ್ ಮಂತ್ ಪಾತಿರ್ನತ್ತ 4 ಜನ ಇರ್ಪಡು 2 ಜನ ಇರ್ಪಡು ಶೋಭಾ ಏನ್ ಪಾತಿರ್ವೆ ತಿನ್ನದ ಉಂಡಾ ಇಜ್ಜಿ ಐಸ್ ಪಾಡರದ ಆದ ಬೋಡು ಅದೇ ಅಂದು ಐಸ್ ಕನ್ನ ಚಾಕಂದಿನ ರೈಸ್ ಪಾಡ್ಲಿ ಬರೋದಿಲ್ಲೇದು ಬಿಸಿ ಇಪ್ಪಿನ ಬೇಲೆ ಪೋಪೇನು ಯಾನು ಜನಕ್ಲೇನು ಜಾಸ್ತಿ ಒಯ್ತೋನೆ ಬಂಡ ಇಂಕ್ ಏರು ಇಷ್ಟ ಆಗ್ತಿರ್ತಿಲ್ಲ ಏನಕಲ್ ಮಸ್ತ್ ಬಾತೇನು ಫ್ರೆಂಡ್ಸ್ ದಾಯಿಗೆ ನಮ್ಮ ಕೈకి ನಮ್ಮನೇ ತರ ಖಂಡಿತ ಎಂಕೆಲ್ಲ ಕೈ ನಮ್ಮ ತರ ಆತೆ ಶೋಭಾ ಮೇಡಮ್ನ ಬ್ಯಾಗ್ದು ದಾಲ ಉಂಡ ತಿನ್ನರ ಶಾಲೆ ಕೊನೆ ಬಲ್ಲದ ದಾಲಪ್ಪು ಚಾಕ್ಲೇಟ್ ತಿನ್ಪು ಜಾನ ಬಕ ಇಂಕ ಏರು ಎಂಚ ಪಂಡದು ಎಂಕ್ ಸಡನ್ ಊಲ ಗೊತ್ತಾಪುಜಿ ಶೋಭಾ ಯಾನು ಎನ್ನಲಕ್ಕನೆ ಮಾತ ಉಳ್ಳೇರು ಯಾನ್ ಎಂಚೊಲ್ಲ ಅಂಚೆನೆ ಇಪ್ಪೇರು ಎನ್ನಲಕ್ಕನೆ ಮಾತ ಎಂಕ್ ಎದುರದುಂತಿರ ಬೇತೆ ಲಿಜ್ಜೇರು ಬಂದು ಯಾನೆನ್ನುನಿ ಯಾನು ಪ್ರಾಮಿಸ್ ಪನ್ಪೆ ಇಂಕ್ ಫ್ರೆಂಡ್ ಇಪ್ಪುನಿ ಒಂಜಿ ಟೀಚರ್ ಉಳ್ಳೇರು ಇತ್ತೆ ರೀಸೆಂಟ್ ಕವಿಡ ಕಾಂಟ್ಯಾಕ್ಟ್ ಆತ ಅಂದು ಚಕ್ಕುಲಿಂಡಿಗೆ ಎನ್ನ ಬ್ಯಾಗ್ ಹಿಡ್ದು ಆಲಜ್ಜಿ ಅಲ್ಲ ಬ್ಯಾಗ್ ಹಿಡ್ ಪೆನ್ ಬಕ್ಕ ಬುಕ್ಕು ಪುರಪ್ಪುಂಡು ಚಕ್ಕುಲುಂಡೆ ವನಿತಾ ಮೇಡಮ್ ಉಂಡುಗೆ
ಚಕ್ಕುಲಿ ಕಾರಕಟ್ಟಿ ಎಂಕಲ್ಲಿ ಎತ್ತನಿಯೇ ಮಂಜಲ್ದ ಯಾನ್ ತಿನ್ಪುಜವು ಎಡಾಪುಜಿ ಕಂತೆರಿತ್ತ ಆಂಬುದ ತೊನಜಿ ಫ್ರೆಂಡಿಂಗ್ ಕೊರ್ತಿಲ್ಲಲು ಮುಸ್ಲಿಮ್ದಾಲು ಅಲ್ಲಿ ಅಲ್ಲಿಗಿತ್ತು ಹುಷಾರಿಜ್ಜಿ ಏಪಲ್ಲ ಕಾಲ್ ಮಂದು ವೀಡಿಯೋ ಕಾಲ್ ಮಂದು ಪಾತಿರ್ವಲ್ಲು ಯಾನ್ಲ ಅಲ್ಲ 2 ಜನ ಮೀಟಾಪ ಒಂದು ಮುಜಿ ತಿಂಗೋಲ ಯಾನ ಇಲ್ಲ ಪೋಪೆ ಕುದರ್ ಪನ್ಪುಜಿ ಯಾನ ಅಲ್ಲ ಇಲ್ಲ ಪೋಪೆ ದಿವಾಲಿಗೂ ಮಲ್ಪೆ ದಾದ ದಿವಾಲಿ ಮಲ್ಪು ಚಕ್ಕುಲಿ ಬುರಾನ ಖಾರ ಕಡ್ಡಿ ಇರ್ತೀನಿ ಎಂಕು ಮುರ್ಚಿ ಯಾನ್ ತಿನ್ಪುಜವು ಎಡ್ಡಾಪುಜವು ಹೆಂಗೆ ಕೊಂಚ ಫ್ರೆಂಡ್ ಉಳ್ಳಲ್ಲ ಬೆಸ್ಟ್ ಫ್ರೆಂಡ್ ಮಾತ್ರೆಗಳ ಗೊತ್ತಿಲ್ಲ ಅಂಚ ಯಾನ ಪೋಪೆ ಇತ್ತಲ್ಲಿಗೆ ಹುಷಾರಿಜ್ಜಿ ಮಣ್ಣು ಫೋನ್ ಮಂತಿತ್ತೆ ಬರ್ಪೆ ಬಂಡೆ ಕುಡ್ಡಡಪು ಸ್ಟೇಟ್ ಬ್ಯಾಂಕ್ದಾಗ ಇಲ್ಲ ಯಾ ಬಂದೆ ಬರ್ಪೆ ಅಂದು ಅವಿನಾಶ್ ಮಂಗಳೂರು ಆಯಿ ಕನೆಕ್ಟ್ ಲೈಕ್ ಕೊರ್ಲೇವೆ ಅವಿನಾಶ್ ಮಂಗಳೂರು ಬಂಡ ಕನ್ನಡನ ತುಳುವ ದಿವಾಲಿಗೂ ಪೆಜತ ಇರದ ಗಟ್ಟಿ ಅದೇ ಅವು ಬರ್ಚಿ ಮಂಜಲ್ದಿರದ ಗಟ್ಟಿ ಮಾತ್ರ ಅವಿನಾಶ್ ಮ್ಯಾಂಗ್ಳೂರು ಲೈಕ್ ಡನ್ಗೆ ಥ್ಯಾಂಕ್ ಯು ಹೊಸದು ಬರ್ತೀನಿ ಹೊಸದು ಬರ್ತೀನಿ 3 ಅನ್ನೊಲ್ಲಿರು ಪಾತಿರ್ಲಿ ಮೆಂಬರ್ ಹಾಯ್ ಇಂದ ಯಾರು ಪ್ರೋಲಿರಿಯೇ ಪ್ರೋ ಮರ್ರ ಸಾಯಿ ನಮಸ್ತೆ ಮೆಂಬರ್ ಎಂಚೊಲ್ಲರು ನಾನು ಕನ್ನಡದಲ್ಲಿ ಮಾತನಾಡುತ್ತೇನೆ ಆಯಿತು ನೀವು ಕನ್ನಡದಲ್ಲಿ ಮಾತನಾಡಿ ನಾನು ಕೂಡ ಕನ್ನಡದಲ್ಲಿ ನಿಮಗೆ ಆನ್ಸರ್ ಮಾಡ್ತೇನೆ ಆಯಿತಾ ನನಗೆ ಬರ್ತದೆ ಕನ್ನಡ ಅವಲಾ ಗಟ್ಟಿ ಉಂಡು ಹೊಸತ್ತು ಬಂದಿದ್ದು ನಾನು ನೀವು ಹೊಸತ್ತು ಬಂದಿದ್ದಾ ಹಾಗಾದರೆ ನೀವೆಂತ ಗೊತ್ತುಂಟಾ ನನ್ನ ಚಾನಲ್ಗೆ ಕನೆಕ್ಟ್ ಆಗಿ ಆಯಿತಾ ಒಂದು ಕಮೆಂಟ್ ಹಾಕಿ ನಿಮಗೆ ಚಾನಲ್ ಉಂಟಾ ಸೂಪರ್ ಶೋಭಾ ಓಕೆ ಮೆಂಬರ್ ಸೂಪರ್ ಸಪೋರ್ಟ್ ಥ್ಯಾಂಕ್ ಯು ಮೆಂಬರ್ ಅವಿನಾಶ್ ಮತ್ತೆ ಊರು ಎಲ್ಲಿ ನಿಮ್ಮದು ಮುಲ್ಪ ಏರ್ಲೆಜ್ಜಿ ಈ ಜನ ಆಯಿಗೆ 10 ಜನ ಇತ್ತು ನೆಜ್ಜಲ್ಲಿ ಬರ್ತೀನಿ ವೆರಿ ನೈಸ್ ಲೈವ್ ತೂಲೆ ಮೆಂಬರ್ ಉಳ್ಳೇರು ಜೇಕಿ ಪೋಯರ ಅವಿನಾಶ್ ಬತ್ತೇರು ಹೊಸ ಎಂಟ್ರಿ ಅವಿನಾಶ್ ದಿನಲ್ಲ ಬಲೇವೆ ಪಾತಿರ್ಲಿ ಮುಲ್ಪ ಆರಲ್ಲಿರುತ್ತೆ ಅನ್ನೊನ್ನೆ ಬರ್ತಿ ಏರ್ಲಿಜ್ಜಿರಿಗೆ ಹೆಂಗೆ ಕಣ್ಣು ತೂಜು ನೇಜು ಜನಕ್ಕೆ ಎಣ್ಣೆ ವೆರಿ ನೈಸ್ ತಿನ್ಪುಂಡು ಲೈಕ್ ಕೊಟ್ಟೆ ಸಾವಿಯೇ ಗೊತ್ತಾ ಥ್ಯಾಂಕ್ ಯು ತಿನ್ನೇರದಾಲ ಇಜ್ಜಿ ಮುಲ್ಪ ಈರ್ ತಿನ್ನೊಡ್ಚಿದಾಯ್ ತಿನ್ಪುನ್ ತೋರ ತರದ ಸಿಮ್ಮಲೆ ಖಾಲಿ ತಿನ್ಪುನೇನೆ ಅಂಡು ಈರ್ ತೋರ ತರತೆ ಸಪುರಾಲೆ ನನ್ನ ಊರು ಅಡ್ಯಾರು ಹೌದು ಅಡ್ಯಾರು ಅಲ್ಲೇ ಮಂಗಳೂರಲ್ಲಿ ಅಲ್ವಾ ತುಂಬ ಹತ್ತಿರ ಆದರೂ ಕೂಡ ತುಳು ಬರುವುದಿಲ್ವಾ ನನಗೆ ಕನ್ನಡ ಬರ್ತದೆ ಆಯಿತಾ ಎಂತ ತಪ್ಪು ತಿಳಿಬೇಡಿ ನನಗೆ ಕನ್ನಡ ಬರ್ತದೆ ಮಾತಾಡ್ತೇನೆ ಆದರೆ ಸ್ವಲ್ಪ ಸ್ವಲ್ಪ ಬಾಯಿ ಕಟ್ತದೆ ಅರ್ಥ ಆಗ್ತದಲ್ಲ ನಿಮಗೆ ಮಾತಾಡ್ತೇನೆ ಆಯಿತಾ ಚಂದ ಮಾತಾಡ್ತೇನೆ ದೇವೇರುಳ್ಳೇರು ಎಂಕೂರ್ಲೇರು ಎಂತವರ ಅಜ್ಜಿ ಸಪುರಗೆ ತಾದ ಉಂಡು ವನಿತ ಮ್ಯಾಮ್ ಅರ್ನ ಇಲ್ಲಡು ಕಜಿಪುಲ ನುಪ್ಪುಲುಂಡು ವನಿತದಾದ ಉಂಡಿಗೆ ನಿಮ್ಮದು ಅಡ್ಡ್ಯಾರು ನಿಮಗೆ ಚಾನಲ್ ಉಂಟಾ ಅವಿನಾಶ್ ಚಾನಲ್ ಇದ್ರೆ ಹೇಳಿ ಆಯಿತಾ ನಾನು ನಿಮಗೆ ಬ್ಲೂ ಕೊಡ್ತೇನೆ ಮತ್ತು ನೀವು ನನಗೆ ಕಮೆಂಟ್ ಹಾಕಿ ನಾನು ಕೂಡ ನಿಮಗೆ ಕಮೆಂಟ್ ಜೇಕೆ ಮೇರಿ ಆರಂಜ್ ಜೇಕೆ ಮಸ್ತ್ ಉಂಡು ಇಲ್ಲಾಡು ಬೊಕ್ಕ ಪೋದು ಒಂಟೆ ವನಿತರ ಪಾತಿರ್ ನಾರು ಇಲ್ಲಡ್ದಾದ ಉಂಡು ಇಲ್ಲಡು ಮಸ್ತ್ ಉಂಡು ಅದಾದ ಬರ್ಬಿನಿ ಅಡ್ಡ್ಯಾರು ಸಹ್ಯಾದ್ರಿ ಎಂಚ ಉಳ್ಳಾರು ಏನ್ ಸೌಖ್ಯ ಅಂದ್ರೆ ಇಂಚ ಗಟ್ಟಿ ಅದಿಲ್ಲ ಗಟ್ಟಿಲ್ಲ ದಾಲಾತಿಜಿ ಸಾರಿಲ್ಲ ಅಲ್ಲೇ ತುಳು ಪಾತಿರ್ನಿ ಯಾರು ಯಾನ್ ಕನ್ನಡ ಪಾತಿರ್ ಯಾರು ಸಡನ್ ತೂಪುನು ಆರು ತುಳು ಬರ್ಪಿச்சு ಬಂದಿರು ಕನ್ನಡ ಪಾತಿರ್ವೇನ್ ಮುಳ್ತುನಗ ಎಂಚ ಉಳ್ಳೀರ್ಗೆ ತೂಲೆ ಪೂಲೆ ತಾತಯ್ಯ ಸೋಪ ವನಿತಾ ಪರಿಹಾರ ತಾಲುಂಡ ನೀರುಂಡು ಬೆಚ್ಚ ನೀರು ತೆಲಿಂಡಾವ ಉಪ್ಪು ಅರ್ಧ ಶೋಭನಿಂದ ದಾದುಂಡು ಪರ್ರೆಗ್ ಅವಿನಾಶ್ ಅರೆಲ್ಲ ತೊಂಬೋದು ಅಂಚ ಅನ್ನ ಅರೆಗೊಂಚು ಪರ್ಪದ ಕಡಪುರ್ಲಿ ದಾದೆ ಚಾ ನೀರುಂಡು
ಇಂಚನಕ್ಕೆ ಏನೇರ ದಾದೊಂಡು ಪರಿಹಾರ ಶೋಭನಿದ ಪೋಲೆ ಅಲ್ಲಿ ಚಾಮಂತ್ ಕೊರ್ಪಾಗ ದಿಯನ್ ಟೈಲರ್ಗೆ ಮುಲ್ತುಲಿ ಕೊಟ್ಲಾಸ್ ಟೈಲರ್ ಖಾಲಿ ಮಿಷನ್ ಅಂತ ದೀತೀನಿ ಖಾಲಿ ಮಿಷನ್ ಹಾಕ್ಯಾರ ಮಾತ್ರ ನೈಟ್ ಬೈಲ ತಿಳಿದೆ ಯಾವನು ಪೆತ್ತನ ಏತ ಎಡ್ಡೆ ಗೊತ್ತುಂಡೆ ಜೀವಾಗ ಉಪ್ಪು ಬಾರ್ದು ಗಂಜಿದ ಕಜಾರಿತ ತೆಲಿ ಪಂಡ ಬೆಚ್ಚ ಬೆಚ್ಚದಾಲ ಉಂಡು ಬೆಚ್ಚಲ್ ಗೆಡ್ಡ ಉಂಟಿಗೆ ಅಡ್ಡಿಯರ್ ಕಟ್ಟೆ ನೀ ಅಡ್ಡಿಯರ್ಗೆ ಬೈದೆ ಏನು ಅವಿನಾಶ್ ಅವು ಯಾವ ಬೈದಿನ ಗೊತ್ತಿಲ್ಲ ಏನು ಎಲೆಕ್ಷನ್ ಟೈಮ್ ಬೈದೇವೆ ಫೀಲ್ಡ್ಗೆ ಬೈದ ಏನ ತೂತಾರ ಅಡ್ಡಿಯರ್ ಕಟ್ಟೆ ಬೈದ ಅವಳು ಫೀಲ್ಡ್ ಬೈದ ತೆಲಿ ಪಂಡ ಶುಗರ್ ಬರ್ಪ್ ನಂದ ಬಾಜಲಾಪುಣ ಇಂಕು ಗೆಂಡುಂಡು ಅಡ್ಡ್ಯಾರು ಹಿಲ್ಸ್ 10 ಕಟ್ಟೆಗೆ ನನಗೆ ಇವತ್ತು ನೈಟ್ ಕೆಲಸ. ಹೌದಾ, ಎಂತ ಕೆಲಸ ಮಾಡೋದು ನೀವು? AP ಅನ್ನ ಕಾಮಿಡಿ ಮಲ್ಪಲಿ. AP ಅನ್ನ ಯಾನು AP ಅನ್ನ ಬಂದಾಗ ಆಲೋಚನೆ ಮನ್ಪುನು AP ವೈದ್ಯ ನೀತು ಓದುದಿಲ್ಲ AP ಉಂಡು ಇತ್ತ ಗೊತ್ತಾನು AP ಬಂಡೇರ ಅನ್ನ ಪೂಜಾರಿ ಕರೆಕ್ಟ್ ನನ್ನ AP ಬೊಂಬೈಡು ಗೆಂಡ ಉಂಡ ದಿಕ್ಕೆಲ್ ಪಾಂಡ ಗೆಂಡ ಉಪ್ಪುನು JK ಅನ್ನ AP ಅನ್ನ ಮುಲ್ಪಜ್ಜಿ ವನಿತಾ ಪಸಾಪುದರ್ ನಮಕ್ AP ಹೆಂಗ್ ಮಂಡೆ ಪೊಯ್ನೆಜ್ಜಿ ಗೋಪಾಲಕೃಷ್ಣ ಇರ್ ಗ್ರೇಟ್ ಅವೇ ಭಯಂಕರ ಮಾರ್ರೇರು ಮಂಡ್ಯದಾರು ಸಡನ್ಲಿ AP ಒಂಜಿ ಕಾಮಿಡಿ ಮನ್ಪೊಡಿಗೆ AP ಅನ್ನ ಒಂಜಿ ಪದ್ಯ ಬಲ್ನೆ AP ಒಂಜಿ ಪದ್ಯ ಬಲ್ನೆ ಕನಕೋಲುಂಡು ಕನ್ಪಿನಿ ತಿಕ್ಕೊಂಡು ಪೆಜ್ಜರ ಪೋಂಡ ತಿಕ್ಕೊಂಡು ಇರ್ದಾದೆ ಒಂಜಿ ನೆತ್ತ ಮರತ ಬಾಸ್ಕೆಟ್ ಕಂತದುಂಡದೆ ಮರತ ಗಟ್ಟಿದ ಅವೇನು ಕಟ್ ಮಂತ್ ಪಾಡ್ಡಾಪು ಇದು ದಾಯಿಗೆ ಕನಗಲ್ದು ಕನ್ಕೊಂಡು ದಾದ ಟು ಬ್ರೈಟ್ ದಾದ ಬನ್ನಿ ದಾಯಿಗೆ ಕರ್ಮ ಸಾಂಟ ಉಂಡು ಬಾಂಬೈಟ್ ಉಂಡು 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 ಕೇಂಡ ಉಂಡು ಅಲೆಗಿಲ್ಲಾಡು ಊರ್ದ ಕೇಂಡ ಕೊನಪರಿಗೆ ನೀ ಇದೀಗ ಅವು ಬೋಡೊಂದು ಇಜ್ಜಿತ್ತೆ ಇತ್ತೆ ಕೊಯ್ಯಲ್ ಅದ ಅವು ಉಂಡತೆ ಮಜ್ಜಿ ಅವು ಕೊರಂಡಲ್ಲ ಆಪುನ್ ಗೆಂಡ AP ಪಂದು ಗೊತ್ತಾಯ್ಜತೆ ಆಯ್ತು AP ಪಂಡ ಈರೆ ಅನ್ನ ಪೂಜಾರಿ ಊರಂಡು ಬೊಕ ತುಲೆ ಊಡಿತಿಲಕನೆ ಉಲ್ಲ ಉಳ್ಳೇರು ಕನಕು ತೂ ಮನ್ಪುನಕುಲು ಅಲ್ಲಿ ಪಾಪದಕುಲು ದಾದ ಮೆಸಡ ಅಲ್ಲಿ ಕನಕು ತಿಕ್ಕೊಂಡವೆ ಎಲ್ಲಂಜಿ ಬನ್ನಾಗ ಗೆಂಡ ಪಾರ್ದು ಕೊರು ವನಿತಾ ಅವಿನಾಶ್ ಹೋದ್ರ ನೈಟ್ ಕೆಲಸ ಉಂಟಾ? APM ఉండరా? AP ఇరుండరా? JKకేనుంది లేరు ఇరుండరగే AP ఉండరా ఇరు ಶೋಭಾ ವನಿತಾ AP ಇರಕೇನು ఉండరా ಅಂದು ಅಜನಕ್ ಯಾನ್ನ ತೂಲಿ ನೆಟೆ ಟೈಲರ್ ಪೊಟ್ಲಾಸ್ ದಾದಿ ಗೊತ್ತುಂಡೆ ಯಾನ್ ಚೂರ್ ದಾದ ಕುಂಟು ಬತ್ತ ಪರಿಂಡ ಡ್ಯಾಡಿಗೆ ಸ್ಟಿಚ್ ಪಾಡ್ನು ನೀ AP ఉండరా? AP ఉండరా? AP ఉండిజిండ ఇరే BP ಬರ್ಪು ಬೇಗ ಪೋದುಲ್ನೆ ನೀ JK ಅರೆಗೆ 4 ಗಂಟೆ ಆಯ್ನಿ 7 ಗಂಟೆ ಆಯ್ನಿ ಇತ್ತೆ ಓಡೆ ಉನ್ಪುನಾರು ಅತ್ತೆ AP పోయారా? AP ಅವಿನಾಶ್ ಕಂಪನಿಯಲ್ಲಿ ಇರುವುದು ಹೌದಾ? ನೈಟ್ ಈಗ ಫ್ರೀಯಲ್ಲಿ ನೀವು ಇದಕ್ಕೆ ಲೈವ್ಗೆ ಬಂದಿದ್ದ? ಥ್ಯಾಂಕ್ಸ್ ಆಯ್ತಾ ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ.
ನಿಮಗೆ ಹೃದಯಪೂರ್ವಕ ಧನ್ಯವಾದಗಳು, ತುಂಬು ಹೃದಯದ ಧನ್ಯವಾದಗಳು. ಆಂಡ್ ಪೋಯರ್ ಏಪಿಲೆಜ್ಜಿ ಜೇಕೆಲೆಜ್ಜಿ ಪೋಯರ್ ಇರೇಗು ಏನು ಏನು ಬೋರ್ಡು ಏನು ಬೋರ್ಡು ಪೂರ ಉಂಡು ಜೇಕೆನ ಒಂದೊಂದ್ಸಾತಿಜಿ 7:15 ಜೇಕೆ ಬ್ರೋ ಈರುಂಡರಾ ಬಿಪಿಜಿ ವನಿತಾ ಮ್ಯಾಮ್ ಮೊನಸಿಗದಾದೆ ಎಂಕುಲು ವೆಜ್ ಕೋರಿಜ್ಜ ಫ್ರೈಡೇ ಅಂಚ ಓ ಅಲ್ಲೇ ಫ್ರೈಡೇ ಇಲ್ಲಿ ಫ್ರೈಡೇನಾ ಓಕೆ ಒನಸಿಜ್ಜಿ ಇನ್ನು ತರಕಾರಿ ಅಲ್ಲಿಗೆ ಐತಾರ ಪುಳಿ ಮುಂಚುಂಡಿಗೆ ಪಾತೆರ್ನೆಗೆ ಹೆಂಗೆ ತರದಿರಿಗುಡು ಹೆಂಗೆ ಬೀಪಿಂಡ ಚೆಕ್ ದಾನೆ ಈರವಲು ನೂಚಿ ಎಂಗೈಲಾಡ ಬುರ್ಜಿಂಡು ಬಲೆ ತೆತ್ತಿದ ಬುರ್ಜಿಂಡು ನಮಕ್ ವಾರಲೆಜ್ಜಿ ಎಂಕಲೆಜ್ಜಿ ಹೌದಾದ ಕೈಟು ಶೋಭಾ ಆಲ ಆತು ಬಕ್ಕ ಬರ್ಪಿನ್ ಜೆಪ್ಪುನೆ ಮಂಗ ಒಂದು ಟೈಲರ್ ಇನ್ನ ಬ್ಯಾಕ್ ಇರ್ತದೆ ಒಂದು ಬಾಸ್ಕೆಟ್ ಪಂಪ ಒಂದು ಬಾಸ್ಕೆಟ್ ಸಂಡೇ ಆಯ್ನ ಬ್ಯಾಗ್ ಮೀನ್ ದ ಬಾಕ್ಸ್ ಯಾ ತಂದು ಮೀನ್ ದ ಬಾಕ್ಸ್ ಎಲ್ಲ ಯಾನು ಟೈಲರ್ ಅಕ್ಕ ಒಂದೇನು ಟೈಲರಾ ಯಾಲ್ಲ ಮಲ್ಲ ಟೈಲರ್ ಯಾ ಮಲ್ಲ ಟೈಲರಿ ಒರೀಲ ತೋಜುಜೇರು ಈತ ಜನ ಉಳ್ಳೇರು ಜೇಕೆ ಉಳ್ಳೇರು ಕಿಶೋರ್ ಉಳ್ಳೇರು ಶೋಭಲ್ಲ ವನಿತಲ್ಲ ಯಾನುಲ್ಲ ನನ್ನ ಏರ್ ಬುಡಿರಿ ಪಿಕ್ಚರ್ ಆ್ಯಕ್ಟ್ರಲ್ಲಿ ದಾರೋಡ ಅಲ್ಯೂಮಿನಿಯಂ ಫ್ಯಾಬ್ರಿಕೇಶನ್ ಕೆಲಸ ಹೌದಾ ಒಳ್ಳೆ ಕೆಲಸ ಆ ಜನಕ್ಕೆ ಕಣ್ಣು ಸರಿಜ್ಜಿ ಕಿಶೋರು ಕಣ್ಣುಗೊಂಚೂರು ನೀರು ಕಣ್ಣನೊಂಚು ನೀರು ಮುರ್ಕದೆಪ್ಪವ ಐಕೊಂಚೂರು ಅದೆಲ್ಲ ಪಾರು ಇಂಚದೆತ್ತಿದ್ದು ಮುರ್ಕದಿಲ್ಲ ನೀರು ಬೇಲೆ ಕೊಲ್ಲುನೆ ಅಪ್ಪನ ಈರುನಿದ್ರೆ ಏಪ ಮಲ್ಪನೆಯ ದೇವರೇ ಗೊತ್ತು ಏನ್ ಬೇಲೆ ಕಾಂಡೆ ಇಲ್ಲಡೆ ಮನ್ಪೇನ ಪುಲ್ಲುನು ಯಾನ್ ಟೈಲರ್ ಹತ್ತವ ಖಾಲಿ ಮಿಷನ್ ಕಂತು ದೀತೀನಿ ಎಂಕಲ್ನ ಇಲ್ಲಡು ದಾದನ್ನು ತಲೆಂಬು ಕವರು ಪೊಲ್ಲರ ಮಾತು ಎತ್ತಲ ಪೊಲ್ವೆ ಮಿಷನ್ ಹಾಕುವೆ ಒಂದು ಮತ್ತೆ ಡ್ರೆಸ್ ಮಾತ ಎಲ್ಲ ಕೊಂಡು ಆ ಮಿಷನ್ ಹಾಕುವೆ ವನಿತ ದಾದ ಕೂ ಹೆಂಗ್ ಕೊರಿ ಇಲ್ಲ ತೋಜು ಜಂಗೆ ಯಾರಿಗೆ ಕೊರಿ ತೋಜಿ ಕನ್ನಡಕ ಬಾಡ್ಲೆ ಜೋಬಕ್ಕ ದಾನೆ ಅನ್ನಗು ಶೋಭಾ ಮ್ಯಾಮ್ ಕೋರಿಂಡೆ ಕೋರಿ ಜಲ್ಲಡ್ ಬೋರಿಂಡು ಅವ ఇంకా గిలిత గుడుతులే ఇందే అంత గిలిత గుడు ఇందే ఇందే ఇంకా గిలిత గుడు ఆండ గిలిజ్జావి ఇంకా గిలిజ్జి ತೋಜಿನಾ ಒಂದು ಇಲ್ಲದ ತಿರ್ತು ಎಂಗೆಲ್ಲ ಗಿಲಿತ್ತಲು ಕೊರಿಯ ಕೆಲವು ಸೈತನು ಪಾಪ ಗಿಲಿಂಡು ಗಿಲಿಜ್ಜಿ ಸೈತನು ಸೈಜ್ಜಿ ಕೊರ್ತ ಬೂಡಾಪುಡು ದಾದೆ ಏರನ್ನೆನ ಗೊತ್ತಿಜ್ಜಿ ಅರೆಗೊಂಜಿ ಕೋರಿದ ಬಲಿ ಕೇಪುಲೆ ಮಾರ ಅರ್ಥಾಯ್ಜಿ ಅವನಿದ್ದ ಇಂಗ್ಲಿಗೆ ವೆಜ್ಜಿತ್ತೆ ಬಾದೆ ಅವರ ಪನೊಚ್ಚಿ ಕಿಶೋರನ್ನೆಗೆ
ಕಿಶೋರನ್ನೇ ಕೋರಿ ಮೀನ್ದ ವನಸ್ಸು ಇತ್ತಿಂದ ಎಡ್ಡೆ ದಿನವಲ್ಲ ಕೋರಿ ಮೀನು ತಿಂದ್ರ ಬಲ್ಲಿಯೇ ಎಂಕ ದಿನಾಲ ಜೀನಿ ಅಂತ ಎತ್ತಿ ಕೋಡೆ ಕೋರಿ ಎಲ್ಲ ತುಕ ಎಲ್ಲ ವೀಡಿಯೋ ಮನ್ಪನ್ ಅನ್ನ ಪೂಜಾರಿ ವನಿತಾ ಅಲಕೆದ 10 ದಾದಿ ಅಲಕೆದ 10 ದಾದಿಯೇ ಕೂಗೆ ದಾದೆ ಗಿಲಿ ಬೈದನ ಎಂಗಳ ಗಿಲಿ ಇತ್ತಿನ ವನಿತಾ ಮಸ್ತ್ ಇತ್ತಿಂಡು ಕಿನ್ನಿದಿತ್ತಿನ ಬೊಕಲ ಅವಿನಾಶ್ ಮ್ಯಾಂಗ್ಳೂರ್ 2 ಗಂಟೆಯಿಂದ 4 ಗಂಟೆವರೆಗೆ ನನ್ನ ಕೆಲಸ ಹೌದಾ ಮತ್ತೆ ಬೆಳಿಗ್ಗೆ 2 ಗಂಟೆಯಿಂದ 4 ಗಂಟೆನಾ ಅಂದರೆ ರಾತ್ರಿ ರಾತ್ರಿ 2 ಗಂಟೆಯಿಂದ 2 ಗಂಟೆಯಿಂದ 4 ಗಂಟೆ ರಾತ್ರಿ 2 ಗಂಟೆಯಿಂದ ಬೆಳಿಗ್ಗೆ 4 ಗಂಟೆ ತನಕ ಕೆಲಸನಾ ಮತ್ತೆ ಮನೆಗೆ ಹೋಗುದಾ ಲಕ್ಷ್ಮಿ ತಂಡದ ಕಿಶೋರತ್ ಬೊಕವು ತಿನರದ ಆಲಜ್ಜೆ ಕೈಟ್ ಬಿರಲುಂಡ 10 ಬಿರಲುಂಡತೆ ಐಟ್ ಒಂಜೇನ ಅಗ್ಗಿಲೆ ಅಗ್ಗಿ ತಿನ್ನಿ ಇಜ್ಜೆ ಬೊಕ ಇರೇಗಿಜ್ಜೆ ನಮ್ಮಲ್ಲಿಜ್ಜೆ ಬೊಕ ಬರ್ಪು ನೇ ತೂಟೆ ಸ್ಪರ್ಧೆ ಪಿಜ್ಜೆ ಪೂರ ಕೆರೆತ್ತಿದೆ ಬೆಲ್ಲ ಉಂಡಿಗೆ ಇದೆ ಬಿರೇಲೆ ಅಗ್ಗಿದು ಉಗುರೆಜ್ಜಿ ಇಲ್ಲ ಉಗುರೆ ತಿನ್ಪುನಿಯಾ ಈ ಉಗುರು ತಿನ್ಪಾರ ಯಾನ್ ಜೀವ ಪಂಡಲ್ಲ ಉಗುರಂಜಿ ಕಟ್ಟ ಮನ್ಪುಜಿ ತುಲೆ ತುಲೆ ನೋಡ ನೋಡ ಎಷ್ಟು ಚಂದ ನೀವು ಒಮ್ಮೆ ಬಂದಿಲ್ಲಿ ನೋಡಬೇಕು ನೋಡಿ ನೋಡಿ ಯಾನ್ ತುಟೆ ಸ್ಪಾರ್ದಿಸಿದ್ರೆ ಪಾಡು ಶೇಪ್ ಕುರುಡು ಆಯ್ತು ಸೈಡ್ ಶೇಪ್ ಕುರುಡು ನೆತ್ತೇರಿ ಬನ್ನ ಮುಟ್ಟ ಉಗುರು ಅಗ್ಗಿನ ಬಾ ಮತ್ತೆ 9 ಗಂಟೆಯಿಂದ 6 ಗಂಟೆವರೆಗೆ ಕೆಲಸ ಹಾಗಾದ್ರೆ ನೀವು ನೈಟ್ ಮಾಡಿದ್ರೆ ಡೇಸ ಮಾಡ್ತೀರಾ ಕೆಲಸ ಡೇಸ ಉಂಟಾ ಅವ ಹತ್ತಿಲ್ಲ ಉಗುರು ದೀತೀನಿ ದಾನೆ ಬೆಲ್ಲದ ಮಾಲು ಗೆಪ್ಪರೆ ಇದು ಈ ಜನ ಮಾತ ಸೇರಿದ ಬೆಲ್ಲದ ಮಾಲು ಒಂದು ಸ್ಟೈಲ್ ಎಂಕಿಷ್ಟ 7 ಸಾರಿ ಪೋಪನ್ ಗೊತ್ತಿದೆ ಪೋಂಡ ಮಂಡ ಬೆಚ್ಚಾಪನ್ ಗೊತ್ತಿದೆ ನೆಕ್ ಟೂಟೆಸ್ ಪಾಡ್ನೆ ಶೋಕ ರೆಡ್ ಕಲರ್ ಟೂಟೆಸ್ ಪಾಡ್ವೇನೆ ಎಲ್ಲೆ ಅರ್ಧ ಮಂತ ಪಾಡ್ವೆ ಏನೋ ಗೊತ್ತಿಲ್ಲ ಎಷ್ಟು ಸ್ಟೈಲು ಯಾನು ತೆತ್ತಿ ಲೋಕಡ್ ಪೂರ ದೀಪೇರು ಕೆಂಪು ಬೆಲ್ಲನ ಬೆಲ್ಲದ ಮಾಲ್ದೆಪ್ಪ ರಾಪಣ ಶೋಭಾ ವನಿತಾ ಆಯ್ವರಿ ಮಾಮಿ ಮಮ್ಮಿ ತುಂಬ ಬರಂತೆ ಇಜ್ಜೆ ಮಾರೆ ರೆಸ್ಟೋರೆಂಟ್ ಆತನಿಗೆ ಅದನ್ನ ಮೊನ್ನೆ ಮೆಸೇಜ್ ತೂತೆ ನಾನು ಹಿಂಗೆ ಪಾತೆರ ಆಯ್ಜಿ ಬೊಕ್ಕ ನೋಡು ಕೆಂಪು ಬೆಲ್ಲದ ಮಾಲ್ದೆಪ್ಪ ರಾಪಣ ಎನ್ನ ಪೊಪ್ಪೊಂಡತ್ತೆ ಫಸ್ಟ್ ದೆತ್ತಂದಿತ್ತೀರಿ ಗುಂಪು ಬಕ್ಕ ಅಲ್ಲಿ ಸುರತ್ಕಲ್ ಪೋಯಡ ಕುರಿ ದಿನ ದ್ರಾಕ್ಷ ತಪ್ಪುಂಡತೆ ಫ್ರೂಟ್ಸ್ ಅವೇನು ಕನ್ಪೇರು ಕೆಂಪುದ ಮಾಲ್ ದಾದಿ ಗೊತ್ತೇನೆ ದ್ರಾಕ್ಷ ಕುರಿ ದಿನ ಮುಸಂಬಿ ದ್ರಾಕ್ಷ ಫ್ರೂಟ್ಸ್ ಪುಡತೆ ಅಕ್ಲೆ ಪಪ್ಪ ಕೊರ್ಪಿರ ಆರು ಒಂಜಿನ ತೊಟ್ಟೆಕಂತದ್ದು 2 ಮಲ್ಲ ಗುರ್ಕೆ ಇತ್ತನು ಆ ರೈಕಿಗಂತ ಪಾಡ್ನು ಊರಲ್ಲ ಆಪುಂಡು ಕೆಂಪು ಬೆಲ್ಲದ ಅಂದ ಹೆಂಗ್ ಗೊತ್ತಿಜ್ಜಿ ದ್ರಾಕ್ಷಿದ ವೈನ್ 6 ದ್ರಾಕ್ಷ ಎಪ್ಪುಲು ಬೊಕ್ಕ ಫ್ರೂಟ್ಸ್ ಮಿಕ್ಸ್ ಪುಂಡತೆ ಸುರತ್ಕಲ್ ಪೋಯಿನಾರ ಪತಂಬತ್ತುಂಡತೆ ಅವನಿ ಮಲ್ಲ ಈತೆ ಎತ್ತರದ ಕರೆಯೇ ಮಲ್ಲ ಐಟು ಪೂರ ಪಾಡ್ನಾರ್ ದಿಂಜದು ಬಿಗ್ ಬಾಸ್ ತುಪ್ಪುನಿ ಏ ರಕ್ಷಿತ ಬತ್ತಲೈನಿ ಐಟು ಪಾಡುನಿ ಬೊಕ್ಕ ಗೋಂಕಿತ್ತನಲ್ಲ ಪಾಡುನಿ ರಾತ್ರಿ ಪದ್ರಾಡ ಕುರಿಪದ್ದು ರಾತ್ರಿ 16 ಗಂಟೆಗೆ ಉಂಡತೆ ಆರು ಮಾಲ್ಗೆ ಪುನಪ್ಪ ಗುರ್ಕೆಡ್ ಪಾಡ್ದು ಕುರಿಯರೆ ದೀಪೇರು ಅಂದು ಬಾವಾಸನೆ ಅವು ಬೊಕ್ಕ ದೀಪೇರು 16 ಗಂಟೆ ರಾತ್ರಿ ಉಂಡತೆ ತೂಮನ್ ಪೇರು ಕುರಿ ಬೊಕ್ಕ ಐ ಪಾಡ್ದು ನೋಲ ಪಾಡ್ದು ಅದು ಕರ ಪರ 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 ಬಂದ್ಬಿಡ ಬಾಯಿ ದೆಪ್ಪುನಾಗ ನರ್ಕ
ಬೊಕ ದೀಪೇರ್ ದಿಕ್ಕೆಲ್ಡು ಗೊತ್ತುಂಡೆ ಐಕು ಕೂಡ ಕುಂಟುದಿದ್ದು ಐತಲೆ ಕೂಡ ಇಲ್ಲೇ ಈತ ಮಲ್ಲ ಸ್ಟೀಲ್ದ ಬಾಜಾರ ದೀಪೇರ್ ಖಾಲಿ ಅವು ತೂಪತ್ತು ದಿಂಗಿ ಇಲ್ಲದಲೇ ರಕ್ಷಿತಾ ಪಿರ ಬೈದರತ ಅತ್ತ ಅಲ್ಲಿ ಅಡೆಗು ಕೂಡ ಅಡೆ ಪೋಯರೆಗೆತ ಬಿಗ್ ಬಾಸ್ಗೂ ಎಲ್ಲ ಬರುವ ಅಂದ ಅಲ್ಲಿ ಬತ್ತಿಬೇಕತ್ತು ಓಡು ಖುಷಿ ಹಾಕೊಂಡು ಅವಿನಾಶ್ ಮ್ಯಾಂಗಳೂರು ನೈಟ್ ಡೇ ಓ ನೈಟಾ ಕೆಲಸ ಪರ್ನಗ ಬಾ ಖುಷಿ ಬಾ ಜಿ ಅವ್ರು ಅಡ್ಡಿ ಈತ್ ಮಲ್ಲ ಸ್ಟೀಲ್ದ ತೋಪು ಉಂಡದು ಈತ್ ಮಲ್ಲ ಸ್ಟೀಲ್ದ ತೋಪು ಉಂಡು ನಾರದು ಎತ್ತದ ಮೈತದ್ದು ಮುಚ್ಚಿದಿಪ್ಪುನು ಒಪ್ಪಿದ ಒಂಜಿ ಘಾಟ ಹಾಕೊಂಡು ಗೊತ್ತುಂಡೆ ಬರಿತಾಕೊಂಡ್ರೆ ಬತ್ತದು ಮನದಾನಿ ಬರ್ಪೇರು ಒಂಜಿ ಲೋಟ ಬತ್ತೊಂದು ಇದು ತರತೆ ಒಂತ ಕೊಂದು ಜೋಕ್ಲೆ ಮರದು ಪ್ಯೂರತ ಅಪ್ಪ ಆರು ಈತದ ಮಲ್ಲ ಬಾಟಿಡ್ ಮೈತದ ಇಪ್ಪುನು ಬರಂತೇರು ಪಪ್ಪ ಅವ್ರ ಅವೇನೇ ಪರ್ಪುನತೆ ಅವರ ಅದನ್ನ ಚಿಮಿನಿ ಕತ್ತಲೆ ಮಂತದು ಚಿಮಿನಿ ಇಂಜ ದೂರ ಪತ್ತದಿನಿ ಅವು ಬೊಗ್ಗ ಪತ್ತದುಂಟು ರಪ್ಪದ ಇದೆ ತೆಕ್ಕದುಂಡು ಅವು ಆಜದು ಅಪ್ಪ ಕೊಂಚ ಚೂರು ತಿಕ್ಕದಿತ್ತಿರು ಮಾಲ್ ಎಂಕ್ಲೆಗೆ ಎಲ್ಲಿಯಪ್ಪನಾಗ ಈತೆಲ್ಲಿಯ ಬೂಚಿಡುಂಡತೆ ಬೂಚಿ ಐಟು ಚೂಚೂರು ಕೊರ್ಪುನಿ ಅವು ಎಡ್ಡೆಗೆ ಆಟ ಕಟ್ಟು ನೀಕು ತೆಮ್ಮಗ ಮಾತ ಅಪ್ಪಗ ಐಟು ಮಾತ್ರೆ ಪಾಡೊಂದಿತ್ತೆ ಈ ತೆಜ್ಜಿ ಪಾರ್ಕಿ ನೋಡಿ ದಾದಾ ಆಟಿ ಅಮ್ಮ ಸೇದ ಕಷಾಯನ ಅತ್ತು ಮಾಲ್ ಮಾಲ್ ಎನ್ನ ಪಪ್ಪ ತೆಪ್ಕೊಂಡಿತ್ತೀರಿ ಯಾರು ದಾದ ಗೊತ್ತಿಜ್ಜಿಕೇನೆ ಇತ್ತಾರು ಜೋಕ್ಲೆಗ್ ಮರ್ತು ಕಾಕಲಿ ಬರ್ಕೊಂಡು ಇಜ್ಜಿ ಅಪ್ಪ ಬರಂದಿತ್ತೇರು ಇನ್ನ ಸ್ವರಲ ಅಂಚೆನೆ ಪೋತೀನಿ ಇಚ್ಚೆಪ್ಪ ಯಾರು ಇತ್ತತ್ತಿಗೆ ಎಂಗುಲು ಎಲ್ಲಿಯಪ್ಪನಾಗ ಮಾರ್ರೆ ಇಲ್ಲಿ ಪಂಡ ನಾನು ಐನೆಟ್ಟು ದಾದನ ಪೋನಿತ್ತೆ ಅವಾಗ ಎಂಗಲ್ಲ ಇಲ್ಲೇ ಇಲ್ಲ ಸ್ವಂತ ಇಲ್ಲ ಇಲ್ಲೇ ಇಲ್ಲ ಒಂಜಿ ಬೆಡ್ರೂಮ್ ಹಾಲ್ ಕಿಚನ್ ಅಂಚ ಪಪ್ಪನೆ ರಾತ್ರಿಡು ಬೇಲೆ ಪೋದು ಕಲ್ಲುಗಿತ್ತುನು ಬೇಲೆ ಪೋದು ಬರ್ಪಿನಿ ಮೀಪಿನಿ ಬೊಕ್ಕ ಇಲ್ಲಡು ಇಲ್ಲು ಕಟ್ಟು ರಾತ್ರಿಡು ಕಾಂಡ ಮುಟ ಇಲ್ಲು ಕಟ್ಟುನಾರು ಗೋಡೆ ಇಲ್ಲಿ ಅಪ್ಪನಾಗ ಬರ್ನ ಯಾವುದು ಯಾನಿತ್ತೆ ಅತ್ತಪ್ಪ ಇಲ್ಲಿ ಅಪ್ಪನ ಬಂತೀನಿ ಆರು ಬತ್ತದು ಇಲ್ಲು ಕಟ್ಟುನು ಗೊತ್ತಾನೆ ಹೆಂಗ ಜಪ್ಪು ಎಂಗಳಿಗೆ ಒಂದು ಜಪ್ಪರು ಬಾರಿ ಕೊಂಚ ಕುಂಟು ಪಾದು ಕೊರ್ಪೇರು ಯಾಲ್ ನಮ್ಮ ಜಪ್ಪುನು ಅಮ್ಮ ಕುಲ್ಲೊಂದು ಉಪ್ಪುನು ಬೀಡಿ ಕಟ್ಟೊಂದು ಉಪ್ಪುನು ಪಪ್ಪ ಕಲ್ಲು ಕಟ್ಟದುಂಡತ್ತೆ ಅರ್ಧ ಗೋಡೆ ಏರ್ಸೋದು ಬರ್ಪುನು ಕಾರಣ ಲಕ್ಕನಾಗ ಅರ್ಧ ಗೋಡೆ ಏರ್ದುಪ್ಪುನು ಕೂಡ ಬೇಲೆ ಪೋಪೇರು ಕಲ್ಲು ಕೆತ್ತಾರೆ ಬಯ್ಯ ಬರ್ಪೇರು ಒಂಜಿ ಸ್ಟೇಟಸ್ ಪಾರಿ ₹1 ಬೆನ್ಪೇರು ಯಾನ್ ಅಪ್ಪಗ ಎನ್ನ ಪಪ್ಪಡ ₹1 ಬೆಂತೆ ಇದು ನಮ್ಮ ಮೈ ಒಲ್ಲಿ ಏಪಿ ಬಲ್ಲೆ ಬಲೆ ಬಲ್ಲೆ ಬಲೆ ಅಲ್ಲೇ ರಡ್ಡು ಮಾಲ್ಕಂತೇನು ಆರು ಬೈದಿಂದ ಕಷ್ಟ ಅದೇ ಗೊತ್ತು ಪಾಪ ಯಬ್ಬಾ ದೇವರ ನನ್ನ ಪಪ್ಪ ಎಂಕ್ಲೆಗೆ ಅರಕ್ಲೆಗೆ ಇಜ್ಜಿನಲ್ಲ ಎಂಕ್ಲೆಗೆ ತಿನ್ನದ ಕೊರೊಂದಿತ್ತೇರು ಮರಕೆರೆ ಹಿಂಗೆ ಮಂತೊಂದಿತ್ತೇರು ಪಪ್ಪ ಹೆಂಗಲ್ಲ ಜಾಲ್ಡು ಮರಕೆರೆ ಎಂಗ್ಲಿಗೆ ಬಂಜಿಗೆ ಇಜ್ಜಿನಪ್ಪಗ ಎನ್ನ ಪಪ್ಪ ಕೇರಳದಾರು ಮರಕೆರೆ ಹಿಂಗನು ಬೇಯ್ಪದು ಐಕು ಉಪ್ಪುಲ ತಾರಾಯಿ ಮತ್ತು ಒಗ್ಗರಣೆ ಪಾರ್ದು ಕನ್ನ ಚಾಲ ಮರಕೆರಿಂಗಿಲ್ಲ ಹಿಂಕುಲು ಐಟೆ ಬಲ ತಿನ್ನಕೋದು ಅರ್ನ ಬೊಕ್ಕ ಬೆರಿದೊಂಕೊಡು ಆರು ಜುಪ್ಪೇರು ಎಂಗ್ಲ ನೆಪ್ಪೇರು ಎನ್ನೆಲ್ಲ ಮಿಗ್ದಿಲ್ಲ ಎನ್ನ ಕಾರ್ದೊಂಕುಲೆ ಕೈದೊಂಕುಲೆ ಎಂಗ್ಲಿ ₹1 ಕೊರ್ಪೆ ಬಂದ್ಪೇರು ಎಂಕುಲು ಆ ಕಾಸುಗೋಸ್ಕರ ಕಾರ್ದೊಂಕೊಂದಿತ್ತ ಜೇಕೆ ಎನ್ನ ಓಲುಗುಲ್ಲುಗ ಜಾಲ್ಡು ಗುಲ್ಲೆ ಪೊಕ್ಕಡಿಜಿನಲ್ಲ ಓಲಲು ಗುಲ್ಲೊಡ್ಸಿ ಓಕೆ ಬಾಯ್ ಗುಡ್ ಆಯ್ತು ಆರು ಜಪ್ಪುನೆ ನೀವು ಒಲಗುದಾ ಹೋಗುದಾ ಎಂಕ್ ಗೊತ್ತಿಜ್ಜಿ ಎಂಕ್ ಪಪ್ಪುನಕ್ಕಲೆ ತುಂಡಾಪುಜಿ ಕಾವೂರಿಗೂ ಬರ್ಪಾರ ಪೋಲೆ ಕಾವೂರು ಪೋಲೆ ಆರು ಅಲ್ಪ ಕುಲ್ಲಿನ ಜಗಲ್ಡು ಗುಲ್ಲೆ ಎನ್ನ ಪಪ್ಪ ಬರಂದಿತ್ತೇರು ಯಾನ್ ಅರ್ನ ಕಲ ಉಂಟಿತ್ತೆ ಆತು ಬರ್ಪು ಮಸ್ತ್ ಟೈಟ್ ಆಪೇರ ಆರು ಬೆಂದು ಬರ್ಪುನ್ ಮಾರ್ರೆ ಕಾವುರ್ಡು ರಚಿತಾ ಬಾರ್ಡ್ ಕುಲ್ಲುಗನ ಈ ಜನ ಪೂರ ಗೊತ್ತುಂಡು ಬಾರ್ದ ಇಂಕಲ್ಲ ಬಂಗ ಉಂಡತೆ ಇಲ್ಲದು ಮಲ್ಲಾಯಿನೇ ಅಂಚ ಬೇರಿದೊಂಕುಂಡ ಕೈದೊಂಕುಂಡ ದಿನ ಕೊಂಚ ಕೊರ್ಪಿ ಅವೇರು ಪೂರ ದೆತ್ತಿಪಿ ಶಾಲೆ ಬಂದ ಚಾಕ್ಲೇಟ್ ಕಿಸೆಟು ಬ್ಯಾಗ್ಡ್ ಚಾಕ್ಲೇಟ್ ಕಿಸೆಟ್ ಚಾಕ್ಲೇಟ್ ಪುಲಿ ಕೊನಪಿನಿ ಪ್ಯಾಕೆಟ್ ಪುಲಿ ಕೊಂದಿತ್ತು ನಾವು ಕೊನಪಿನಿ ಅನಾರ್ಕಲ್ಲಿ ಅವು ಬರ ಕೊಂತು ಬಕ್ಕ ತಾರದ ದೈಕ್ತಿರು ಐಕ್ ಒಂಜೊಂಜಿ ಕೊಡಪ ನೀರಿಗೂ ನಾಳನೆ ಹೊರ್ಪಿದಾರು ಒಂಜಿ ಯಾನ ಒಂಜಿ ತಾರೆಗೆ ಯಾನ್ ನೀರು ಚೊಂಬುಡು ಮೈತೆಡ ಮೆಗ್ದಿ ಒಂದು ಚೊಂಬುಡು ಅನ್ನೊನ್ನೆ ಕೋಡೆ ಒಲ್ಪ ಬರ್ತಾರು ಊರ ಗೊತ್ತುಂಡು
ಇರಿಗೆ ದಾಲ ಬೇಲೆ ಇಜ್ಜ ದಾದ ಮೆಸೇಜ್ ಉಂಡು ಬಿಗ್ ಬಾಸ್ ಅಕ್ಲಿನ ಗಲಾಟೆ ತೂವರೆ ಎಂಕ್ ಅಲ್ಲಿ ರಕ್ಷಿತ ಬತ್ತಿವಕ್ಕ ಮಾತ್ರ ಬಿಗ್ ಬಾಸ್ ತಪ್ಪಿನಿ ಅನರ್ಕಲಿ ಪುಲಿಬೆಂಡಿ ಅಬ್ಬ ಅಂದು ಮಾರ್ರೆ ಅನರ್ಕಲಿ ಪುಲಿಬೆಂಡಿ ಅವು ಎಂದು ನಗುಂಡದ ಎತ್ತ ಲೈಫ್ ಅಂಚನೆ ಎಪ್ಪೊಡಿತ್ತು ನದು ಎಲ್ಲಿ ಎಪ್ಪು ನಾಗ ಎಂಚೆ ಎತ್ತು ಅಂಚನೆ ಎಪ್ಪೊಡಿತ್ತೆ ಲೈಫ್ ಎಡ್ಡೆಜ್ಜಿ ಮಾರೆ ದುಂಬುದ ಮಸ್ತ್ ಎಡ್ಡೆ ರಾ ಅತ್ತ ಸಚಿತ ಕೋಡೆ ಓಲಿ ಬರ್ಪಿನಿ ಕಿಶೋರ್ ಬರು ಅಮ್ಮ ಅರ್ಡನೆ ಕೇಳನೆ ಓಡೆ ಬರ್ಪುನಿಯೇ ಸಚಿತ ರಕ್ಷಿತಯೇ ಜನ ರಚಿತಗೆ ಸಚಿತಗೆ ಎಪಿ ದಾನಿ ಉಲ್ಟಾ ರಚಿತಗೆ ಸಚಿತಗೆ ರಕ್ಷಿತ ಟೈಟಾ ಇದು ಮರಕಡ ಬಾರಗು ಪೋಯ್ ಜೇಕೆ ಅನ್ನ ಪೂರ ಪೋಲೆ ಇದು ಈ ದಾದಿ ಸರಿ ತೂಲೆ ಅಕ್ಕ ಅಮ್ಮ ಸಚಿತ ಬನ್ನಿ ತೂಲೆ SACHITHA ಬಾರ ಏನ್ ರಕ್ಷಿತ ಅಂದು ಯಾನ್ ಬಿಗ್ ಬಾಸ್ ತಪಾತಿರವೆ ಯಾರು ತೂಲಿಗೆ ఇంకులు బేతేటుళ్ళక నీకల్లా బేతేనే ఉందా సచిత బార్ మెరుగుండతే అన్నుగు ఏపీగు అరే పూరల గుర్తుండి బార్దా ఆరుండతే సురత్ కల్డు ఏత్ బారుండి ఏపీ పూజారి ನೀರು ಸುರತ್ ಕಲ್ಡಿ ಏತ್ ಬಾರುಂಡು ಸುರತ್ ಕಲ್ಡಿ ಏತ್ ಬಾರುಂಡು ಬನ್ನಿ ಸುರತ್ ಕಲ್ಡು ನಾಲು ಅಂದ ಹೊಸ ತಾಂಡತೆ ಒಂಜಿ ಅಲ್ಪ ತಾರಟ ಸ್ವಲ್ಪ ತಾರಡ ಪುಸ ತಾಂಡು ಅಡೆ ಪೋತು ಜರ ಕೃಷ್ಣಪುರ ಒಂಜಿ ಕೃಷ್ಣಪುರ ಬಾರುಂಡಾ ಕೃಷ್ಣಪುರ ಬಾರುಂಡಾ ಕೈ ಕಮ್ಮಡು ದೀಪಕ್ ರಚಿತ ರೆಡ್ ಉಂಡಾ ದೀಪಕ್ ಮೂಲೆಪ್ಪು ನಮ್ಮ ಸುರತ್ ಕಾನಾಡು ಅಡೆ ಪೋತುಜಿ ಬಾರು ಪೂರ ಹೋತೇರು ಈತು ಪೋಪರ ಕೇನಗ ಎಂಗ್ ಪೋಡು ಎಂಗ್ ಹೊರ ಆಯ್ತಲ್ಲ ಕುಲ್ಲುದು ಟೇಬಲ್ ದೀದು ಕಟ್ಟ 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 ಬರಡು ಕೃಷ್ಣ ಬರಡು ಹೊರಡದ ಸವಿತಾ ಪೂಜಾರಿ ಆಯಕ್ಕ ಹಾಯ್ ಸವಿತಾ ಎಂಚೊಲ್ಲರು ಸೌಖ್ಯರ ಒನಸಂಡ ದಾದ ಕಂಜಿಪ್ಪು ಎನ್ನ ಇಂಕ್ ಒಂಜಿ ಲೈಕ್ ಕೊರ್ಲಿ ಕೊರಿಯರ್ ಅತಿ ಯಾನೊಂಜಿ ಪಾಡು ಕುಲ್ಲು ಪರ್ನ ಎಂಚವು ಪೆಟ್ಟಾವಂದ ఒక ఏరి ఎందెత్తొప్పని ఇజ్జి అన్నాడప్ప దాన్ని ఎత్తపోపిన సీన్ ఇజ్జి ఎంకు సాది దోషపైన పోపాను గల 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 పరండ ഞാൻ ടൈറ്റ് ആപ്പിന മുട്ട പരപ്പിച്ച് എനിക്ക് അക്കലിപ്പിന മുട്ട പരപ്പ ഏറി ഏറിന ಒಂಚೂರು ಗಿರಿ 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 ಬಂದಾಗ ಬಾಯಿ ಬರ್ಪೆ ಪೋಪುಣ್ಣ ಅರ್ಥ ಸಾದಿ ಗೊತ್ತು ಪುಣ್ಯ ಬರ್ನಲ್ಲ ಕುಸಲಿಯತೆ ಅಂದು ಮಾರ್ರೆ ಪರ್ಪುಜಿ ದಾದೆ ಪನ್ಪುನು ಎನ್ನಿರು ಮಾರ್ರೆ ಮೂಲ್ಗಂಗ ಸರ ಪರ್ಪಲ್ಲ ಅಂದ್ ಮಾರ್ಲೆ ಬತ್ತೆ ಎಂಕ್ ಬರ್ರ ಎಂಕ್ ಬರ್ಚಿ ನಮ್ಮ ಐಟಿಜ್ಜ ಒಂದ ಸಾಂಡು ಕಂಚಲ ಅಂದ ಬಾರಿ ಶೋಕುದು ಕಂಚಲ ಎತ್ತನ ಎಂಚಲ ಒನೊಲಿ ಕನ್ನಡ ಒಂಜಿ ಕಾನಡ ಒಂಜಿ ಬಾರು ನೇ ದಾದಿ ಏಪಿ ಇರ್ ಕುಡಿಯ ಮಲ್ಲ ಈ ಜನ ಬಾರ್ದನೆ ಪುದರ್ ಬುತಕ ದೇವಸ್ಥಾನ ಏತುಂಡಿ ದೇವಸ್ಥಾನ ಏತುಂಡು ಇರ್ ಭಾರತ್ ದಾ ಬಾರ್ ಸೈಯಡೆಟಿ ಬಾರ್ಗ್ ಬೈ ದೇವಸ್ಥಾನ ಏತುಂಡು ದೇವಸ್ಥಾನ ಪುದರ್ ಗೊತ್ತುಂಡೇರಿಗ ಅವ್ರು ಏಪುದುಂಡಲ್ಲ ಕಾನಡೊಂಜಿ ಬಾರುಂಡು ದೀಪಕ್ ಬಾರುಂಡು ಕೃಷ್ಣಪುರಡು ಬಾರುಂಡು ಕುಲೈಡ್ ಬಾರುಂಡು ಕೂಡ ಕಾವೂರು ಬಾರುಂಡು ದೀಪಕ್ ಪೂರೆಲ್ಲ ಬಂಪುನಿ ದೇವಸ್ಥಾನ ಕತ್ತಲ ದೇವಸ್ಥಾನ ಕತ್ತಲ ಉಂಡಿಗೆ ಹತ್ತು ಬಾರ ಅರಗೇರಿ ಶೆಕ್ ಇರ್ ಕುಡಿಯೇ ಇರ್ ಕುಡಿಯಾ ಅವರ
ಅದೇ ಸವಿತಾ ಅರೇನ್ ಕೇಳಲಿಗೆ ಯಾರ ಅನ್ನ ಪೂಜಾರಿ ಪಂಪುಂದುಲೆಗೆ ಪೂರ ಬಾರದ ಬಂಬೇರು ನಿಕ್ಲಿಗೆ ಎಂಚ ದೇವಸ್ಥಾನ ಓಲು ಉಂಡು ಗೊತ್ತಿಜ್ಜ ಎಂಕ್ಲಿಗೆ ಉಂಡು ಆರು ಬಾರದ ಬಂದಿರ ದೇವಸ್ಥಾನ ಓಲು ಉಂಡು ಎಂಗ್ ದೇವಸ್ಥಾನ ಕೈತಲ್ಲು ಇಲ್ಲ ಓಲ್ಪ ಕಟಿಲತ ಓಕೆ ಸುರತ್ಕಲ್ಲಿ ಏತ್ ದೇವಸ್ಥಾನ ಉಂಡು ಎಂಗ್ ದೇವಸ್ಥಾನ ಒಂಜಿ ಪುದರ್ ಬಂದೆ ಬಾರದ ಲೆಕ್ಕ ಮಂತಾರ ತಿಕ್ಕ ಎಂಗ್ ದೇವಸ್ಥಾನ ಬಂದೆ ಪಲ್ಲೆಗೆ ಕಟೀಲು ಒಂಜೆ ಮಾತಾಡಿಲ್ಲ ಇಲ್ಲಿ ಬಾಲೆ ಬರ್ಕೊಂಡು ಜೇಂಡ ಕಟೀಲು ಒಂದು ಸವಿತಕ್ಕ ಭಾರತಿ ಅಕ್ಕಗ ಭಾರಿ ಬಾರ್ದ ನೆನಪಾಪುಡು ತೂಕ ಆಂಜಲ್ ಮಾತ್ರ ಬಾರ್ಡ್ ಪೋದು ಬರೋಲ್ಯಾ ಪೊಂಜಲೆ ಬರ ಬಲ್ಲಿ ಅದು ರೂಲ್ಸ್ ಸ್ವಲ್ಪ ಬರೆದಿತ್ತೀರ ಗಂಡು ಮಕ್ಕಳಿಗೆ ಮಾತ್ರ ಪ್ರವೇಶ ಹೆಣ್ಣು ಮಕ್ಕಳಿಗೆ ಪ್ರವೇಶವಿಲ್ಲ ಬಂಡದು ಗೋವಿಂದ ಎದುರು ಬೊಕ್ಕ ಬಾಕಿ ದೇವಸ್ಥಾನ ಏರ್ ಬಂದ್ಪೇರ ಅಜ್ಜೇರ್ ಬಂದ್ಪೇರ ಏತುಂಡು ದೇವಸ್ಥಾನ ಅಂದ ಕಿಶೋರು ದೇವಸ್ಥಾನ ರೇಟ್ ಬಾರಡು ಬರತೇರ ತರಮೇಲ್ ಟೆಂಪಲ್ ಬೊಕ್ಕ ಉಂಡು ಕೈಕಮ್ಮಡಿ ಏತು ಟೆಂಪಲ್ ಉಂಡು ಕಾನಡ ಉಂಡು ದೇವಸ್ಥಾನ ದೇ ಆಂಜೋಲ್ ಪರ್ಲಕ್ಕ ಪೋದು ಪೊಂಜೋಲ್ ಮೀನಿ ಬಾರ್ಡ್ ಪರ್ನಡತೆ ಆಂಜೋಲು ಗುಲಾಯಿ ಬೊಗ್ಗೆರೆಪ್ಪಂದು ಬಾರ್ದ ಪೆಟ್ಟೆ ಅವು ಮಾಲಶ್ರೀ ಬರ್ತಿಜಾಲ ಒಳಗೆ ಸೇರಿದರೆ ಗುಂಡು ಹುಡುಗಿ ಆಗುವಳು ಗಂಡು ಪದಕೇಂದು ಜಾರ ಇದ್ಯ ಟೆಂಪಲ್